ಕುಡ್ಲ ಲೋಕಸಭಾ ಬಿಜೆಪಿ ಅಭ್ಯರ್ಥಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಗುರುವಾರ ಇಡೀ ದಿನ ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ವ್ಯಾಪ್ತಿಯಡೆ ಸಂಚಾರ ಮಲ್ತದು ಪ್ರಮುಖ ಕ್ಷೇತ್ರಗಳಿಗೆ ಭೇಟಿ ಕಾರ್ಯಕರ್ತೆಡ ಪಾತ್ರಕತೆ ನಡಪಾಯಿರು. ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರಗ ಬಿಜೆಪಿ ಅಭ್ಯರ್ಥಿಯಾದ ಆಯ್ಕೆಯಾಯಿ ಬೊಕ್ಕ ಸುರುತ ಭೇಟಿ ಕಾರ್ಯಕ್ರಮ ನಡಪಾಯಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಕಾಂಡೆ ಸುರುಕಾದು ಪಾವೂರು ಇನೋಳಿದ ದೇವಂದೆ ಬೆಟ್ಟ ಶ್ರೀ ಸೋಮನಾಥೇಶ್ವರ ದುರ್ಗಾಪರಮೇಶ್ವರ ದೇವಸ್ಥಾನಕ್ಕೆ ಭೇಟಿ ಕೊಡ್ದು ವಿಶೇಷ ಪ್ರಾರ್ಥನೆ ಸಂದಾಯರು. ಅಂಚನೆ ಗ್ರಾಮ ಚಾವಡಿದ ಬ್ರಹ್ಮಶ್ರೀ ನಾರಾಯಣಗುರು ಧ್ಯಾನ ಮಂದಿರಡ್ಲ ಪ್ರಾರ್ಥನೆ ಸಂದಾಯರು. ಅವಿರ್ದು ಬೊಕ್ಕ ಕಾರ್ಯಕರ್ತೆರ್ನ ಸಭೆ ನಡಪಾದು ಪಾತೆರ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ದೇಶದ ಎಡೆಪುಗಾದು ಹಿರಿಯರು ತಂಕ್ಲಿನ ಸರ್ವಸ್ವಲ್ನ ತ್ಯಾಗ ಮಲ್ತದು ಕಟ್ಟದ ಬುಲೆಪಾಯಿನ ಪಕ್ಷ ಬಿಜೆಪಿ ರಡ್ಡು ಸಂಸದರೆರ್ದು ಇನಿ 300 ಹೆಚ್ಚಿಗೆ ಸಂಸದರನ್ ಪಡೆದು ದೇಶನ ಆಳುನ ಪಕ್ಷ ಆದು ಮಾಮಲ್ಲ ಪಕ್ಷ ಆದು ಬುಲೆವುನವಲು ಕಾರ್ಯಕರ್ತೆರ್ನ ಪರಿಶ್ರಮ ಕೊಡುಗೆಲ ಆತೆ ಮಲ್ಲ ಮಟ್ಟಡು ಉಂಡು ಪಡೆದು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ತೆರಿಪಾಯರು. ಭಾರತೀಯ ಜನತಾ ಪಾರ್ಟಿಯ ಅಭ್ಯರ್ಥಿಯಾಗಿ ಆಯ್ಕೆಯಾದ ನಂತರ ನಾನು ಈಗಾಗಲೇ ಕಾರ್ಯಕರ್ತರನ್ನು ಭೇಟಿ ಮಾಡುವಂಥ ಪ್ರಕ್ರಿಯೆಯನ್ನು ಪ್ರಾರಂಭ ಮಾಡಿದ್ದೇನೆ. ನಮ್ಮ ಜಿಲ್ಲಾ ಅಧ್ಯಕ್ಷರು ಜಿಲ್ಲಾ ಚುನಾವಣಾ ನಿರ್ವಹಣಾ ಸಮಿತಿ ಯಾವ ರೀತಿ ನಮ್ಮ ಪ್ರವಾಸವನ್ನು ಜೋಡಿಸಿದ್ದಾರೆ ಅದೇ ರೀತಿ ಪ್ರತಿದಿನ ಒಂದು ವಿಧಾನಸಭಾ ಕ್ಷೇತ್ರಕ್ಕೆ ಹೋಗಿ ಇವತ್ತು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಕಾರ್ಯಕರ್ತರ ಭೇಟಿಯ ಪ್ರಕ್ರಿಯೆ ಪ್ರಾರಂಭ ಆಗಿದೆ. ಇನ್ನೊಳ್ಳೆಯ ಸೋಮನಾಥೇಶ್ವರ ದೇವರ ಆಶೀರ್ವಾದವನ್ನು ಪಡೆದುಕೊಂಡು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಎಲ್ಲ ಕಾರ್ಯಕರ್ತರನ್ನು ಭೇಟಿ ಮಾಡಿ ಆ ಕಾರ್ಯಕರ್ತರ ಸಹಕಾರವನ್ನು ಪಡೆದುಕೊಂಡು ಮುಂದಿನ 2024ರ ಚುನಾವಣೆ ಏನಿದೆಯಾ ನರೇಂದ್ರ ಮೋದಿಯವರನ್ನು ಮತ್ತೊಮ್ಮೆ ಪ್ರಧಾನಮಂತ್ರಿ ಮಾಡುವ ಸಂಕಲ್ಪ ನಮ್ಮೇನಿದೆಯಾ ಆ ಸಂಕಲ್ಪಕ್ಕೆ ಶಕ್ತಿ ಕೊಡುವಂಥ ಕೆಲಸವನ್ನು ಕಾರ್ಯಕರ್ತರ ಮುಖಾಂತರ ಮಾಡಬೇಕಂತ ಇದ್ದೇನೆ. ಇವತ್ತು ಇಡೀ ದಿವಸ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಬೇರೆ ಬೇರೆ ಭಾಗಕ್ಕೆ ಹೋಗಿ ನಮ್ಮ ಕಾರ್ಯಕರ್ತರನ್ನು ಸಂಪರ್ಕ ಮಾಡಿ ಕಾರ್ಯಕರ್ತರ ಸಹಕಾರವನ್ನು ಪಡೆದುಕೊಂಡು ಅವರ ಮನಸ್ಸಲ್ಲಿ ಏನಿದೆ ಅದನ್ನು ತಿಳಿದುಕೊಂಡು ಅವ್ರ ಜೊತೆ ಸಂವಾದವನ್ನು ಮಾಡಿಕೊಂಡು ಮುಂದಿನ ದಿವಸಗಳಲ್ಲಿ ನಡೀತಿರುವಂಥ ಚುನಾವಣಾ ಪ್ರಚಾರದಲ್ಲಿ ಪಾಲ್ಗೊಳ್ಬೇಕಂತ ಇದ್ದೇನೆ. ನಮ್ಮ ಪಾರ್ಟಿ ಕಾರ್ಯಕರ್ತರ ಆಧಾರಿತವಾದಂಥ ಪಾರ್ಟಿ, ಕಾರ್ಯಕರ್ತರೇ ಮುಖ್ಯ ಇದರಲ್ಲಿ. ಹಾಗಾಗಿ ಮೊದಲಿಗೆ ಕಾರ್ಯಕರ್ತರನ್ನು ಭೇಟಿ ಮಾಡೋದು, ಬೂತ್ ಹಂತದ ಕಾರ್ಯಕರ್ತರ ಜೊತೆ ಸಂವಾದ ಮಾಡೋದು, ಕಾರ್ಯಕರ್ತರ ಮುಖಾಂತರ ಮುಂದಿನ ದಿವಸಗಳಲ್ಲಿ ನಮ್ಮ ಚುನಾವಣಾ ಅಭಿಯಾನ ನಡೀಲಿಕ್ಕಿದೆ. ಹಾಗಾಗಿ ಕಾರ್ಯಕರ್ತರ ಭೇಟಿ ಮೊದಲನೇ ಹಂತದಲ್ಲಿ ಮಾಡ್ತೇವೆ, ಕಾರ್ಯಕರ್ತರ ಸಂಪರ್ಕ ಮಾಡ್ತೇವೆ. ಜಿಲ್ಲೆಯ ಚುನಾವಣಾ ನಿರ್ವಹಣಾ ಸಮಿತಿ ಯಾವ ರೀತಿ ಅಭಿಯಾನ ಮತ್ತು ಈ ಚುನಾವಣಾ ಪ್ರಚಾರವನ್ನು ಯೋಜನೆ ಮಾಡಿದೆಯೋ ಅದರ ರೀತಿಯಲ್ಲಿ ನಾನು ಮುಂದೆ ಹೋಗ್ತೇನೆ. ಭಾರತೀಯ ಜನತಾ ಪಾರ್ಟಿ ನಾನು ಆಗಲೇ ಹೇಳಿದಾಗೆ ಕಾರ್ಯಕರ್ತರ ಆಧಾರಿತ ಪಾರ್ಟಿ. ಇಲ್ಲಿ ಕಾರ್ಯಕರ್ತನೇ ಮುಖ್ಯ. ಸೊ ಕಾರ್ಯಕರ್ತನಿಗೆ ಒಂದು ಅವಕಾಶ ಸಿಕ್ಕಿರುವಂಥದ್ದು, ಈ ರೀತಿ ಸಂಘಟನೆಯನ್ನು ಮತ್ತು ಜಿಲ್ಲೆಯನ್ನು ಪ್ರತಿನಿಧಿಸಲಿಕ್ಕೆ ಸಿಕ್ಕಿರುವಂಥ ಅವಕಾಶ ನನಗಂತೂ ಅತ್ಯಂತ ಹೆಮ್ಮೆಯ, ಸಂಭ್ರಮದ ಮತ್ತು ಅತ್ಯಂತ ಜವಾಬ್ದಾರಿಯುತವಾದಂಥ ಒಂದು ಕ್ಷಣ ಇದು. ಹಾಗಾಗಿ ನಾನು ಕಾರ್ಯಕರ್ತರನ್ನ ಪ್ರೀತಿ, ವಿಶ್ವಾಸ, ಸಹಕಾರ ಮತ್ತು ಅವರ ಪ್ರಾರ್ಥನೆ ಏನಿದೆ ಅದಕ್ಕೆ ಚಿರಋಣಿಯಾಗಿರ್ತೇನೆ. ದೇಶ ರಕ್ಷಣೆ ಮಲ್ತಿನ ಯೋಧನು ಪಕ್ಷದ ಅಭ್ಯರ್ಥಿಯಾದ ಮಲ್ತಿನ ಮೂಲಕ ಪಕ್ಷದ ಕಾರ್ಯಕರ್ತೆರಡ ಉಮೇದು ಹೆಚ್ಚಾತನ ಪಡೆದು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಅಧ್ಯಕ್ಷರು ಸತೀಶ್ ಕುಂಪಲ ತೆರಿಪಾಯರು. ಈ ಜಿಲ್ಲೆಡ್ ಒಂಜಿ ಸಮರ್ಥವಾಯಿನ ಅಂಚಿನ ವಿದ್ಯಾವಂತೆ ಒಂಜಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಕ್ಯಾಂಡಿಡೇಟ್ ಪನ್ಯರೆ ಎಂಗೆ ಏತು ಖುಷಿ ಅನ್ ಬಂದ ಮುರನಿ ಮೋದಿ ಬಂಡೇರ್ ಕ್ಯಾಪ್ಟನ್ ಜಿ ಬಂಡೇರ್ಗೆ ಎಂಕ್ಲೆಗೆ ಮಸ್ತ್ ಖುಷಿ ಅನ್ ಎಂಕ್ಲ ಕ್ಯಾಂಡಿಡೇಟ್ ಆರು ಮೋದಿ ಆ ನಮೂನೆ ಉಲ್ಲೇಖ ಮಲ್ಪನಾಗ ಎಂಕ್ಲೆಗೆ ಮಸ್ತ್ ಖುಷಿ ಅನ್ ನನ್ನ ಯಾಪ ಪೋಂಡಲ ಮೋದಿ ಆ ಕ್ಯಾಪ್ಟನ್ ಜಿ ಒಂಜಿ ನೆನಪು ಪೇರ್ ಎಂಕ್ಲೆಗೆ ಕ್ಲಿಯರ್ ಅನ್ ಯಾವಂದ ಕ್ಯಾಪ್ಟನ್ ಜಿ ಈ ಊರಿಗೆ ಹೆಂಚಿನ ಬೇಲೆ ಮಲ್ಪಡ ಆ ಬೇಲೆಗೆ ಒಂಜಿ ಅದನ್ನ ಪುದರ್ಡೆ ಒಂಜಿ ಬೆಂಬಲ ತಿಕ್ಕನಂದು ಮನೆಯರೆ ಬಾರಿ ಸಂತೋಷ ಆಗುಂಟು. ಇಲ್ಲಿ ಕರಿನ MP ಇತ್ತನಾರು ಸಂಸದರಾಜನ 15 ವರ್ಷ ನಳಿನ್ ಕುಮಾರ್ ಕಟೀಲ್ ಬಾರಿ ಶೋಕು ಬೇಲೆ ಮಲ್ದೇರು ಮನುಷ್ಯನ ದೂರ್ಯಾರೆ ಪೂರೆಲ್ಲ ಏನಲ್ಲ ದೂರ್ವೇರು ನಾನು ದೂರ್ವೇರು ಅವು ಪ್ರಶ್ನೆ ಬೇತೆ. ಇನಿ ಇಡೀ ಕರ್ನಾಟಕಡ್ ನಿಕ್ಕಲು ಎನ್ನಿಲೆ ಇಡೀ ಕರ್ನಾಟಕಡ್ ವಾ ಊರು ಕ್ಯಾಂಡಿಡೇಟ್ ಆನಗಲ ಒಂಜೊಂದು ಜಿಲ್ಲೆಯಲ್ಲಿ ಕಿರಿಕಿರಿ ಆಂಡ ಉಡುಪಿಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾನಮನದ ಸಮಸ್ಯೆಯಲ್ಲಿ ಇಜ್ಜಾಂದ ನಂಚಿನ ಊರಿತ್ತಂಡ ಅಲ್ಲ ವಿಶೇಷವಾದ ದಕ್ಷಿಣ ಕನ್ನಡ ಜಿಲ್ಲೆ ಕ್ಯಾಂಡಿಡೇಟ್ ಎಂದು ಘೋಷಣೆ ಆಯ್ಪೆಟ್ಟಿಗೆ ಒಂದು 5 ನಿಮಿಷದಲ್ಲಿ ನಳಿನ್ ಕುಮಾರ್ ಕಟೀಲ್ ಎನ್ನ ಪಾರ್ಟಿಗೆ ಅನ್ನ ಹೆಂಚಿನ ತ್ಯಾಗಗಳ ಸಿದ್ಧ ಐಕ್ ಬೆಂಬಲ ಮಲ್ಪ ಅಂತ ಪಂಡದು ಉಲ್ಲೇಖ ಮಲ್ತನ ಒಂಜಿ ಸಂಸದೆ ಇತ್ತನ ಅವು ನಳಿನ್ ಕುಮಾರ್ ಕಟೀಲ್ ಮತ್ತೆ ಖುಷಿದ ಸಂಗತಿ.
ಐತೊಟ್ಟಿಗೆ ಮುಲ್ಪ ಬಿಗಡಾಯಿಸದಿತ್ತು ಅಂಚಿನ ರಾಜಕೀಯ ವ್ಯವಸ್ಥೆ ಅರುಣ್ ಪುತ್ತಿಲನ ಮುಖಾಂತರ ಸರಿಯಾದ ವ್ಯವಸ್ಥೆಯಲ್ಲಿ ಇತ್ತನ ಇಡೀ ಕರ್ನಾಟಕದ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅನ್ಕೊಂಡ್ರೆ ಸಂತೋಷವಾಗುತ್ತೆ. ಕುಡ್ಲ ಮಂಡಲ ಬಿಜೆಪಿ ಅಧ್ಯಕ್ಷರು ಜಗದೀಶ್ ಆಳ್ವ ಕುವೆತಬೈಲ್, ಚುನಾವಣಾ ಪ್ರಭಾರಿ ರಾಧಾಕೃಷ್ಣ ರೈ ಬೋಡಿಯಾರ್, ಜಿಲ್ಲಾ ಉಪಾಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಜಿಲ್ಲಾ ಕಾರ್ಯದರ್ಶಿ ಪ್ರಭಾರಿ ದಿನೇಶ್ ಅಮ್ಟೂರು, ಚುನಾವಣಾ ಸಂಚಾಲಕರು ಚಂದ್ರಹಾಸ್ ಪಂಡಿತ್ ಹೌಸ್, ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ದ ನಿಕಟಪೂರ್ವ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ಜಿಲ್ಲಾ ವಕ್ತಾರರು ಮೋಹನ್ ರಾಜ್ ಕೆಆರ್, ಮೀನುಗಾರರ ಪ್ರಕೋಷ್ಠದ ರಾಜ್ಯ ಸಹ ಸಂಚಾಲಕರು ಯಶವಂತ್ ಅಮೀನ್, ಹಿರಿಯರು ರಾಜಾರಾಮ್ ಭಟ್, ಮಾಜಿ ಅಧ್ಯಕ್ಷರು ಚಂದ್ರಶೇಖರ್ ಒಚ್ಚಿಲ್, ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿಗಳು ದಯಾನಂದ ತೊಕ್ಕೋಟು, ಸುಜಿತ್ ಮಾಡೂರು, ಮಹಾಶಕ್ತಿ ಕೇಂದ್ರದ ಪ್ರಭಾರಿ ಕ್ಷೇತ್ರದ ಉಪಾಧ್ಯಕ್ಷರು ಯಶವಂತ್ ದೇರಾಜೆ ಇಂಚಿತ್ತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಬಿಜೆಪಿ ರೈತ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿ ರವಿ ರೈ ಪಜೀರ್ ಕಾರ್ಯಕ್ರಮ ನಿರೂಪಣೆ ಮಾಡಿದರು. ಕೊಣಾಜಿ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷರು ವಿಜೇತ್ ಪಜೀರ್ ಸೊಲ್ಮೆ ಸಂದಾಯರು. ಸಾನ್ನಿಧ್ಯೋಗ ಬತ್ತದ ಶುರುವಾಪುನಿ ಪಂಡ ನೆಡ್ದು ಮಲ್ಲ ವಿಷಯನೇ ನಂಗೆ ದಾಳಚ್ಚಿ ಅಂಚಾದೆ ವೇದಿಕೆ ರೀತಿನಂಚಿನ ಮಾತಗಣ್ಯರಿಗೆ ವಿಶೇಷವಾದ ನಮಸ್ಕಾರ ಮಂತದ್ದು. ವೇದಿಕೆದ ಎದುರಿಪ್ಪುನಂಚಿನ ಅನ್ಯನ್ಯ ಜವಾಬ್ದಾರಿ ತೊಂದಿನಂಚಿನ ದೇವ ದುರ್ಲಭ ಕಾರ್ಯಕರ್ತ ಬಂಧುಲೊಟ್ಟಿಗೆ ಮಾತನಾಯಕರಿಗಳ ಈ ಪೊರ್ತದು ನಮಸ್ಕಾರ ಮಂತದ್ದು. ನಮ್ಮ ಭಾಷಣ ಮಂತರದಾಳ ನಮ್ಮ ಭಾಗ್ಯ ನಮ್ಮ ಪುಣ್ಯ ನರೇಂದ್ರ ಮೋದಿಜಿ ಈ ದೇಶದ ಮೂಜನೇ ಸತಿ ಪ್ರಧಾನಿಯಾದ ಎಂಚಾರ ಜಗತ್ ನಾಯಕರ ಥರ ಈ ದೇಶದ ಮೂಜನೇ ಸತಿ ಪ್ರಧಾನಿಯಾದ ನಮ್ಮ ಮಾತ ಉಡಲ್ದು ಎಂಚ ಒಂಜಿ ತಾವರ ಅರಲೊಂದುಂಡ ಅವು ಅರಲೋಡುಂದಾನ ನಮ್ಮ ದಕ್ಷಿಣ ಕನ್ನಡలో ಅಂಚನೆ ಕ್ಯಾಂಡಿಡೇಟ್ ಬೋರ್ಡ್ ಕಾರ್ಯಕರ್ತರು ಭಾರಿ ಜನ ಲಕ್ಷಾಂತರ ಕಾರ್ಯಕರ್ತರು ಭಾರಿ ಸಮಯ ಹಿಡ್ದು ಬಕ್ಕ ಕ್ಯಾಂಡಿಡೇಟ್ ಬದಲಾವಣೆ ಅವಡು ಪನ್ಪೊಂದು ಲೆಕ್ಕಾಚಾರ ಇತ್ತು ದಾದನ್ನ ಅವು ಕಾರ್ಯಕರ್ತರ ಮನಸ್ಸದ ಉಡಲ್ದ ಉಳೈದಾನೆ ಐನ ಹೈಕಮಾಂಡ್ ಆಲೋಚನೆ ಮಂತರು ಏರೇನೆ ಕ್ಯಾಂಡಿಡೇಟ್ ಮನ್ಪೊನಿ ಕ್ಯಾಂಡಿಡೇಟ್ ಮನ್ಪೊಡ್ನ ಸೂಕ್ತ ಅಭ್ಯರ್ಥಿ ಏರು ಪನ್ಪೊನ ಲೆಕ್ಕಾಚಾರ ಹೈಕಮಾಂಡ್ ಆದಿಪ್ಪು ರಾಜ್ಯದ ಮಾಜಿ ಅಧ್ಯಕ್ಷರಾದಿಪ್ಪು ರಾಜ್ಯದ ಇತ್ಯದ ಅಧ್ಯಕ್ಷರಾದಿಪ್ಪು ಹಿರಿಯ ನಂಚನಕ್ಲಾದಿಪ್ಪು ಅಂತಿಮವಾದ ನಿರ್ಧಾರ ಇಂಚದೆ ತೊಂದರು ಪಣ್ಣನಾಡ ಈ ದೇಶರು ಸೇವೆ ಮಂತ್ರಿನಂಚಿನ ಇತಿಹಾಸರು ನಮ್ಮ ದಕ್ಷಿಣ ಕನ್ನಡ ಆದಿಪ್ಪು ಕರ್ನಾಟಕ ರಾಜ್ಯ ಆದಿಪ್ಪು ಒಂಜಿ ನಿವೃತ್ತ ಯೋಧನೆ ಸಂಸತ್ತಿಗೆ ಕಡಪಡ್ದನ ಇತಿಹಾಸ ಮೂಲ ಒಳ್ಳೆಚ್ಚಿ ಅಂಚಿನ ಒಂಜಿ ಎಲ್ಲೇ ಪ್ರಾಯದ ನಿವೃತ್ತ ಯೋಧೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೇನೆ ಆಯ್ಕೆ ಮಾಡ್ತಾರೆ. ಬ್ರಿಜೇಶ್ ಚೌಟರ್ನ ಹಿನ್ನೆಲೆದಾರ ಬ್ರಿಜೇಶ್ ಚೌಟರು ಎಡ್ಡೆ ಮನೆತನೋಡು ಬೈದನಾರ ಬಂಟ ಎಡ್ಡೆ ಮನೆತನೋಡು ಬೈದನಾರ ಅವ್ರನ್ನ ಪ್ರಾಥಮಿಕ ವಿದ್ಯಾಭ್ಯಾಸ ಮಿಲಗ್ರಿಸ್ ಕಾಲೇಜಿನ ಆಪುಂಡು ಅವ್ರನ್ನ PU ಡಿಗ್ರಿ BSc ಸಂತ ಅಲೋಸಿಯಸ್ ಕಾಲೇಜಿನ ಆಪುಂಡು ಅಪ್ಪಗನೇ ಅವರಿಗೆ ದಕ್ಷಿಣ ಕನ್ನಡೋಡು ಎಡ್ಡೆ ಕೆಡೆಟ್ NCCದ ಎಡ್ಡೆ ಕೆಡೆಟ್ ರಾಷ್ಟ್ರೀಯ ಮಟ್ಟದಲ್ಲಿ ಎಡ್ಡೆ NCC ಕೆಡೆಟ್ ಬಂದ್ಬಿಟ್ಟು ಪುದರ್ ಬರ್ಕೊಂಡು ಅವ್ರನ್ನ ಉಡಲ್ದು ಬರ್ಕೊಂಡು ಯಾನು ದೇಶ ಸೇವೆ ಮಾಡ್ಕೊಡು ಬಂದ್ಬಿಡ ಲೆಕ್ಕಾಚಾರ ಬರ್ಕೊಂಡು ಮೇರೆ ವಿದ್ಯಾಭ್ಯಾಸ ಮುಗಿತಿಯೊಟ್ಟಿಗೇನೆ ಆರೆ ಮಧ್ಯಪ್ರದೇಶದ ಹಿಂದೂರ್ದ IIM ನೆಟ್ ಆಪೆ ಐಟಿ ವಿಶೇಷವಾದ UPSC ಎಕ್ಸಾಮ್ಡು ಪಾಸ್ ಆಪೇರು ಪಾಸ್ ಆದ ಆರೆ ಆರ್ಮಿಗೆ ಸೇರಿ ಆರ್ಮಿಡು ಗೂರ್ಖಾ 7ನೇ ಪಡೆಗೆ ಸಿಲೆಕ್ಟ್ ಆಗ್ತೇವೆ 7ನೇ ಪಡೆಗೆ ಸಿಲೆಕ್ಟ್ ಆಗ್ಬೇಕ ಈ ದೇಶದ ಕಾಶ್ಮೀರ ಆದಿಪ್ಪು ಬೇತೆ ಬೇತೆ ರಾಜ್ಯ ಆದಿಪ್ಪು ಬೇತೆ ಬೇತೆ ರಾಜ್ಯರು ಆರ್ಮಿಡು ಸೇವೆ ಮಾಡ್ತೇವೆ ಸೇವೆ ಮಂತದ ಆಗ್ಬೇಕ ಅರೆಗೆ ನಿರ್ಧಾರ ಬರ್ಪುಂಡು ಯಾನೆ 7 ವರ್ಷ ಸೇವೆ ಮಾಡ್ಕೊಡು 8 ವರ್ಷ ಸೇವೆ ಮಾಡ್ತೀವಕ್ಕ ನಿವೃತ್ತಿ ಮಂತದ್ದು ಈ ದೇಶರು ಸಮಾಜ ಸೇವೆ ಮಾಡ್ಕೊಡು ಸಮಾಜರು
ಯಾನ ಒಂಜಿ ಎಂಜಿನಾಲ ಕಿಂಚತ್ ಎನ್ನೆಲ್ಲ ಒಂಜಿ ಅಲಿಲ ಸೇವೆ ಆವಡು ಪಂಡದು ಪಿರ ಊರಿಗೆ ಬರ್ತೇವೆ. ಊರಿಗೆ ಬರ್ತದೆ 2013 ನಮ್ಮ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಯುವ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿಯಾದ ಆಯ್ಕೆ ಆಗ್ತದೆ. 5 ವಕಾರ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯಕಾರಿಣಿಂದ ಸದಸ್ಯರಪ್ಪೆ. ಇತ್ತ ಆರು ರಾಜ್ಯ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯದರ್ಶಿಯಾದ ಆಯ್ಕೆಯಾದ ಇಡೀ ಪಾದರಸದ ಲೆಕ್ಕ ಇಡೀ ಊರು ಇಡೀ ಗ್ರಾಮ ಇಡೀ ನಮ್ಮ ಮಂಡಲ ತಿರುಗಿ ಸಂಘದ ಹಿನ್ನೆಲೆ ಇತ್ತು ನೆಡ್ದವರ ನಿರಂತರವಾದ ಸಂಘದ ಹಿರಿಯಕ್ಲಿನ ಆಶೀರ್ವಾದದೆ ತಂದು ಅಕ್ಲಿನ ಮಾರ್ಗದರ್ಶನದೆ ತಂದು ವಾ ರೀತಿ ಬೇಳೆ ಮನ್ಪಡು ವಾ ರೀತಿ ಕೆಲಸ ಮನ್ಪಡು ಪನ್ಪುನ ಲೆಕ್ಕಾಚಾರರು ಹಿರಿಯ ಸಂಘದ ಆಶೀರ್ವಾದರು ಈ ರೀತಿ ಬರ್ತದೆ. 5 ಬಕ್ಕಾರಿಗೆ ಪಿರಲ ಒಂಜಿ ಬಾರಿ ಮಲ್ಲೊಂದು ಆಯ್ತು. ನಿತ್ಯ ನಿರಂತರವಾದ ಕೊರೋನಾ ಪನ್ಪುನ ಮಹಾಮಾರಿ ಇಡೀ ಜಗತ್ತಿಗೆ ಬರ್ತದೆ. ಕೊರೋನಾ ಪನ್ಪುನ ಮಹಾಮಾರಿ ಇದೆ ಬತ್ತಿದ್ದ ನರೇಂದ್ರ ಮೋದಿಜಿ ಈ ದೇಶದ ಪ್ರಧಾನಿ ಆಗಿ ನೀಡಿದವರ 6 ಮನ್ಪುನಂಚಿನ ಆ ಎಡ್ಡೆಡ್ಡ ಬೇಲ ಈ ಕೊರೋನಾನು ಎಂಚ ಕಂಟ್ರೋಲ್ ಮಂತದ್ದು ಭಾರತನು ಎಂಚ ಓರಿಪಡು ಪನ್ಪುನ ಲೆಕ್ಕಾಚಾರ ಇಪ್ಪನ ದಕ್ಷಿಣ ಕನ್ನಡರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ಲ ಭಾರಿ ಮಲ್ಲ ಮನಸ್ಸು ಭಾರಿ ಆತು ಜನಕ್ಕಳನ್ನು ಸೇರ್ಸದ್ರಿ. ಕೊರೋನಾಡು ಇಂಚಿನ ಮಾತ ಮನ್ಪೋಲಿ ಐನು ಪೂರಾ ಸೇವೆ ಮಂತೆ ಐನು ಭಾರಿ ಮಲ್ಲ ಪಬ್ಲಿಸಿಟಿ ಕೊರಂದೆ ಭಾರಿ ಮಲ್ಲ ತಂಡ ಕಟ್ಟಿರು ಭಾರಿ ಮಲ್ಲ ತಂಡ ಕಟ್ಟಿದೆ ಆ ಪೋರ್ತರು ಫೇಸ್ ಪನ್ಪುನ ಒಂಜಿ ಯುವ ಸಾಹಿತ್ಯದ ಇಡೀ ರಾಷ್ಟ್ರೀಯ ಮಟ್ಟದ ಸಂಘಟನೆ ಕಟ್ಟಿರು. ಭಾರಿ ಮಲ್ಲ ಮೇಧಾವಿನ ಅಟ್ಲೆಟ್ಗೆ ಭಾರಿ ಮಲ್ಲ ಸಂವಾದ ರಾಷ್ಟ್ರೀಯ ಮಟ್ಟದ ಅಟ್ಲೆಟ್ಗೆ ಅವ್ರಿಗೆ ಪಾತೆರ ನೇರವಾದ ಅವಕಾಶ ಮಂತ್ಕೊರಿಗೆ ಐತ ಒಟ್ಟಿಗೆ ಕಂಬಳಾ ಪನ್ಪುನ ಒಂಜಿ ಜಾನಪದ ಕ್ರೀಡೆ. ಆ ಕಂಬಳಾ ಪನ್ಪುನ ಜಾನಪದ ಕ್ರೀಡೆ ಕಾನೂನದ ತೊರಕೊಡು ಅವು ಕ್ಯಾನ್ಸಲ್ ಆಪಂಚಿನ ನಿರ್ಧಾರ ಕೆಲ ವರ್ಷ ಕಂಬಳ ನಡಪೆರಲಾಯ್ತು ಆ ಕೊಡ್ತಾರೆ ಆ ಹೋರಾಟದ ಅಕ್ಲೆ ಒಟ್ಟಿಗೆ ಬೇರೆ ಜತ್ತದು ಕಂಬಳಗೆ ರಾಜಕೀಯ ಆದಿಪ್ಪು ಬಾಕಿ ಬೇತೆ ಲೆವೆಲ್ ಆದಿಪ್ಪು ಕಾನೂನಾತ್ಮಕ ಜಯ ದಿಕ್ಕು ಅಪಗಾರನ ಹೋರಾಟ ಇಂಚಿನ ಮಂತ್ರಿ ಬಂದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಂಗಳೂರಿನ ಕಂಬಳ ಮಂತ್ರಿ 7 ವರ್ಷ ನಿತ್ಯ ನಿರಂತರವಾದ ಕಂಬಳದ ಭಾರಿ ಮಲ್ಲ ಪುದರ್ದೆತ್ತೇರಿ ಈ ಪುದರ್ದೆತ್ತಿನ ಒಟ್ಟಿಗೆ 6 ಮಂತ್ರಿನಂಚಿನ ಎಡ್ಡೆಡ್ಡ ಬೇಲೆಯನ್ನು ಗುರುತಿಸದು ಇತ್ತೆ ನಂಗೆ ಮಂಗಳೂರು ಲೋಕಸಭಾ ಕ್ಷೇತ್ರದ ಅಭ್ಯರ್ಥಿ ಮಂತ್ರಿ ಕರಿನೆಟ್ಟು ನಳಿನ್ ಕುಮಾರ್ ಕಟೀಲ್ ಫಸ್ಟ್ 43,000 ಓಟ್ ಗೆಲ್ತಾರೆ. 2,41,43,000 ಚಿಲ್ಲರೆ ಗೆಲ್ತಾರೆ. ಮೂಜಿನೆಟ್ಟು 2,73,000 ಚಿಲ್ಲರೆ ಓಟ್ ಗೆಲ್ತಾರೆ. ಇತ್ತೆ 4ನೇ ಸತಿ ನಮ್ಮ ಅಭ್ಯರ್ಥಿ ಭಾರತೀಯ ಜನತಾ ಪಾರ್ಟಿಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ 3 ಲಕ್ಷದ ಮಿತ್ತು ಓಟು ಗೆಲ್ಕೊಡು ಬಂದ ಕಾರ್ಯಕರ್ತರ ಮಾತನ್ನ ಉಡಲು ಐದು ಬಡ್ದು ನರೇಂದ್ರ ಮೋದಿಜಿ ಮಂತ್ರ ನಂಚಿನ ಯೋಜನೆಯಲ್ಲಿ ಇಲ್ಲಿಲ್ಲದೆ ಬೋದು ಸಮಯ ಕಮ್ಮಿ ಇತ್ತು ನಡೆದವರ ಯಾನ ಏನು ಭಾರಿ ಮಲ್ಲ ವಿಶ್ಲೇಷಣೆ ಮನ್ಪೇರು ಹೋಗಿ 6 ಮಂತ್ ನಂಚಿನ ಯೋಜನೆ 10 ಯೋಜನೆ ಅವು ಜನಧನ ಯೋಜನೆ ಆದಿಪ್ಪು ಮುದ್ರಾ ಯೋಜನೆ ಆದಿಪ್ಪು ಕೃಷಿ ಸಮ್ಮಾನ ಯೋಜನೆ ಆದಿಪ್ಪು ಆಯುಷ್ಮಾನ್ ಯೋಜನೆ ಆದಿಪ್ಪು ಉಜ್ವಲ ಯೋಜನೆ ಆ ಯೋಜನೆ ಇಲ್ಲಿಲ್ಲದೆ ಹೋದು ಪಂಡದು ನಂಗೆ ಎಲ್ಲಂಜಿದ 25 ತಾರೀಕು ಏಪ್ರಿಲ್ ನಡಪುನಂಚಿನ ಓಟು ತಪ್ಪಗ ಪ್ರತಿ ಒಂಜಿ ಕಾರ್ಯಕರ್ತೆಯರೆಗಳ ಎಂಚಿನ ಇಪ್ಪಡು ಪಂಡ ಈ 3 ಲಕ್ಷ ಮಿತ್ತು ಓಟು ಗೆಲ್ಪಡ ನಮ್ಮ ಇಲ್ಲಿಲ್ಲದೆ ಹೋದು ಬ್ರಿಜೇಶ್ ಚೌಟರ್ನ ವಿಶೇಷವಾದ ಇತಿಹಾಸನು ಪಂಡದು ನರೇಂದ್ರ ಮೋದಿಜಿನ ಯೋಜನೆ ಪಂಡದು ನಮ್ಮ ಕಾರ್ಯಕರ್ತರು ಇಲ್ಲಿಲ್ಲದೆ ಹೋದು ಓಟು ಕೇಂದ್ರ ನಡ ಎಲ್ಲಂಜಿ ಅತ್ಯಂತ ಜಾಸ್ತಿ ಓಟು ಗೆಲ್ತಾರೆ ನಡ ನಮ್ಮ ಬ್ರಿಜೇಶ್ ಚೌಟರಿಗಳ ದಕ್ಷಿಣ ಕನ್ನಡರು ಒಂಜಿ ಎಡ್ಡೆ ಯುವ ನಾಯಕಿ ಬ್ರಹ್ಮಚಾರಿ ಸರ್ವಸ್ವನು ಸಮಾಜಕ್ಕೆ ಅರ್ಪಣೆ ಮಂತದಿನ ದೇಶ ಸೇವೆಗೆ ಹೋದು ನಾನಾತ ಮಲ್ಲ ಪುದರ್ ಬರ್ಪುನಂಚಿನ ಆ ಯುವಕಗೆ ನಮ್ಮ ಕೇಂದ್ರದ ಒಂಜಿ ಮಿನಿಸ್ಟ್ರಿ ತಿಕ್ಕುನಂಚಿನ ಯೋಗ್ಯತೆಲ್ಲ ಉಂಡು ಸೋಮನಾಥ ದೇವರನ ಸಾನ್ನಿಧ್ಯದ ಎದುರು ಪಂಪುನಿ ಅಂಚದು ಮಾತಲ್ಲ ಒಟ್ಟಾದು ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಜಾತಿ ಮತ ಭೇದಜ್ಜಂದ ಶ್ರೀಮಂತ ಭರತನ ಅಂತರಜ್ಜಂದ ನಮ್ಮ ಮಾತ ಭಾರತಾಂಬೆನ ಜೋಕ್ಲು ಭಾರತೀಯ ಜನತಾ ಪಾರ್ಟಿಯ ದೇವದುರ್ಲಭ ಕಾರ್ಯಕರ್ತ ಬಂಧುಗಳು ಪಂಪುನ ಲೆಕ್ಕಾಚಾರ ಒಟ್ಟಾದ ಬೆನುಕ ಬ್ರಿಜೇಶ್ ಚೌಟರಿನ ಅತ್ಯಂತ ಜಾಸ್ತಿ ಓಟು ಗೆಲ್ಪಗ ಇನ್ನು ಶುರುವಾಪುನಂಚಿನ ಚುನಾವಣಾ ಪ್ರಚಾರ ಭಾರೀ ಶೋಕರು ಭಾರೀ ಪೊರುಡು ಓಲ್ಲ ಒಂಜಿ ಕಪ್ಪು ಚುಕ್ಕೆ ಬರಂದೆ ಭಾರೀ ಶೋಕರು ನೆರವೇರಿದೆ ಎಲ್ಲ 26 ತಾರೀಕು ಮಾತೆರಗಳ ಆ ಮತದಾನ ಕೇಂದ್ರದ ಉಲಾಯಿಪೋಣಗ ಭಾರತೀಯ ಜನತಾ ಪಾರ್ಟಿಯ ಕಮಲದ ಚಿಹ್ನೆ ತೋಜಾರು ಪಂಡದು ಸೋಮನಾಥ ದೇವರದ ಪ್ರಾರ್ಥನೆ ಅಂತಂದು ವಿಶೇಷವಾದ ರೈತರಂತ ಜಿಲ್ಲೆದ ಅಧ್ಯಕ್ಷರುಳ್ಳರಿ ಕ್ಷೇತ್ರದ ಅಧ್ಯಕ್ಷರುಳ್ಳರಿ ಪ್ರಭಾರಿ ನಕಲುಳ್ಳರಿ ಮಾತೆರೆಗಳ ವಿಶೇಷವಾದ ನಮಸ್ಕಾರ ಅಂತದ್ದು ಪಾತೆರೆ ಅವಕಾಶ ಅಂತ ಕೊಟ್ಟು ನನಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಿಜೆಪಿದ ಅಧ್ಯಕ್ಷರ ನಂಚಿನ ಆತ್ಮೀಯರಾಯನ ಸತೀಶ್ ಕುಂಪಲರೆ ಮಂಡಲದ ಅಧ್ಯಕ್ಷರಾಯನ ಜಗದೀಶ್ ಆಳ್ವರೆ ವೇದಿಕೆ ಪುನಃ ಪಾರ್ಟಿದ ವಿವಿಧ ಜವಾಬ್ದಾರಿನ ನಿರ್ವಹಣೆ ಮಂತೊಂದು ಪುನಂಚಿನ ಹಿರಿಯ ನಾಯಕರ ನಕಲೆ ದುಮ್ಸೇರ್ ದಿನದ ಆತ್ಮೀಯ ಕಾರ್ಯಕರ್ತ ಮಿತ್ರರು ಈ ಕಾರ್ಯಕರ್ತಕ್ಕೆ ಭಾರಿ ಖುಷಿ ಬೊಕ್ಕ ಸಂಭ್ರಮದ ಕ್ಷಣ ಬೇತೆ ಬೇತೆ ಕಾರಣ ಖುಷಿ
ಬೇತೆ ಬೇತೆ ಕಾರಣಗೆ ಹೆಮ್ಮೆ, ಬೇತೆ ಬೇತೆ ಕಾರಣಗೆ ಸಂಭ್ರಮ. ದಯಪಂಡ 2024ನೇ ಚುನಾವಣೆ ಒಂದು ವಿಶೇಷವಾದ ಚುನಾವಣೆ. 2024ನೇ ಚುನಾವಣೆ ಈ ರಾಷ್ಟ್ರದ ಭವಿಷ್ಯ ನಿರ್ಮಾಣ ಮಂತ್ರಿನ ಚುನಾವಣೆ. 2024ನೇ ಚುನಾವಣೆ ನಮ್ಮ ಮಾತಿರ್ನಲ್ಲ ಪ್ರೀತಿದ ನಾಯಕಿ ನರೇಂದ್ರ ಮೋದಿಯವರನ್ನು ಪಿರೋರ ಮತ್ತೊಮ್ಮೆ ಮೋದಿಯಿಂದ ಪಂಪನ ಮತ್ತೊಮ್ಮೆ ಪ್ರಧಾನ ಮಂತ್ರಿ ಚುನಾವಣೆ. ಅಂಚಿನ ವಿಶೇಷವಾದ ಚುನಾವಣೆ ವಿಶ್ವದ ಭಾರಿ ಮಲ್ಲ ರಾಜಕೀಯ ಪಾರ್ಟಿ, ವಿಶ್ವದ ಮಲ್ಲ ರಾಜಕೀಯ ಪಾರ್ಟಿ ಅನ್ನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಅವಲ ದಕ್ಷಿಣ ಕನ್ನಡದಂಚಿನ ಒಂಜಿ ತುಳುನಾಡದಂಚಿನ ಒಂಜಿ ದೈವದೇವರನ್ನ ನಾಡನ್ನು ಪ್ರತಿನಿಧಿಸಾರ ಒಂಜಿ ಅವಕಾಶ ಕೊಡ್ತೀನಂಚಿನ ಈಚಿನ ಒಂಜಿ ಸಂದರ್ಭ ಇಂದು ಖಂಡಿತವಾದ ದೈವದೇವರನ್ನ ಆಶೀರ್ವಾದ, ಕಾರ್ಯಕರ್ತರನ್ನ ಪ್ರೀತಿ, ವಿಶ್ವಾಸ, ಸಹಕಾರ, ಪ್ರಾರ್ಥನೆ, ಹಾರೈಕೆದ ಕಾರಣಗೊಂದು ಯಾನಂತೂ ಖಂಡಿತ ಭಾವಿಸೋದಿಲ್ಲ. ಅಂಚಾದ್ರ ಈ ಸಂದರ್ಭ ಸುರೂಕಾದು ನಮ್ಮ ಮಾತಾ ಕಾರ್ಯಕರ್ತ ಬಂದಿಲ್ಲ. ವಿಶೇಷವಾದ ಭಾರತೀಯ ಜನತಾ ಪಾರ್ಟಿದ ಬೂತ್ ಮಟ್ಟದ ಬತ್ತದ ಜಿಲ್ಲಾ ಮಟ್ಟದ ಮಾತ ಕಾರ್ಯಕರ್ತರಿಲ್ಲ, ನಮ್ಮ ವಿಚಾರ ಪರಿವಾರ ಕೆಲಸ ಮಂತ್ರಂಚಿನ ಪೂರ ಸಂಘಟನೆದ ಕಾರ್ಯಕರ್ತರಿಲ್ಲ. ಅಕ್ಕನ ಪ್ರೀತಿ, ವಿಶ್ವಾಸ, ಪ್ರಾರ್ಥನೆ, ಹಾರೈಕೆ ಕರಿನ ಈತು ವರ್ಷದ ಎನ್ನಮಿತ್ತದಾದ ಮಂತೊಂದಿಲ್ಲರ ಅದಕ್ಕೋಸ್ಕರ ಯಾನು ಸದಾ ಚಿರಋಣಿಯಾದುಪ್ಪೆ ನಿಕ್ಲೇನ ಈ ಪ್ರೀತಿ, ವಿಶ್ವಾಸ, ಸಹಕಾರ ಗೊಂಜಾತ ಚ್ಯುತಿ ಬರಂದ್ಲೆಕ್ಕ ಪ್ರಾಮಾಣಿಕವಾದ ಕೆಲಸನ ಈ ನೆಲದ ಗೌರವ ಒರಿಪಾಯರ, ಈ ಮಣ್ಣದ ಗೌರವ ಒರಿಪಾಯರ. ನಮ್ಮ ಪಾರ್ಟಿದ ಸಂಘಟನೆದ ಹಿರಿಯರು ವಾ ಅಪೇಕ್ಷೆನ ದೀವೊಂದಿ ಸಂಘಟನೆಯನ್ನು ಕಟ್ಟದೇರ. ನಮ್ಮ ವಿಚಾರ ಪರಿವಾರದ ಸಂಘಟನೆದ ಪ್ರಮುಖರು ವಾ ವಿಚಾರದ ಸಾರ್ಥಕತೆಗೋಸ್ಕರ ಈ ಸಂಘಟನೆಯನ್ನು ಕಟ್ಟದೇರ. ಅದಕ್ಕೆ ಒಂಜಾತು ಚ್ಯುತಿ ಬರಂದಿನ ಲೆಕ್ಕ ಎನ್ನ ಪ್ರಾಮಾಣಿಕತೆ ಎನ್ನ ಉದ್ದೇಶದ ವಾವಂಜಿ ಸಮಸ್ಯೆ ಇದ್ದ ಲೆಕ್ಕ ಕೆಲಸ ಮನ್ಪಂದು ಈ ಸಂದರ್ಭದ ಸುರೂಕಾದ ನಿಕ್ಲಿಕ್ಕೆ ಪನೊಂದು ಸಂದರ್ಭಡಿಯನ್ನ ಪಾರ್ಟಿದ ನಾಯಕತ್ವ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಇರ್ದು ಬರ್ತದೆ, ನಮ್ಮ ಜಿಲ್ಲೆದ ಅಧ್ಯಕ್ಷರಿರ್ದು ಬರ್ತದೆ, ಜಿಲ್ಲೆದ ಸಂಸದರಾಯನ ನಳಿನ್ ಕುಮಾರ್ ಕಟೀಲ್ ಬರ್ತದೆ, ಜಿಲ್ಲೆದ ಶಾಸಕರಿರ್ದು ಬರ್ತದೆ, ವಿವಿಧ ಹಂತದ ಜವಾಬ್ದಾರಿ ನಿರ್ವಹಣೆ ಮಂತ್ರಂಚಿನ ಮಾತ ಪದಾಧಿಕಾರಿಗಳಿಗೆ ಯಾನು ಧನ್ಯವಾದನ ಪಂಡಿತಿಂದ ಅವು ತಪ್ಪಾಪಣ. ಅಂಚಾದ್ರ ಈ ಸಂದರ್ಭ ಅಕಲ್ನ ವಿಶೇಷವಾದ ಸಹಕಾರ ಎತ್ತಿನದ ಕಾರಣ ಅಕಲ್ನ ಅಭಿಪ್ರಾಯ ನಮ್ಮಂಚಿನ ಒಂಜಿ ಜವನೆಗೆ ಅವಕಾಶ ಕೊರಡು, ನಮ್ಮಂಚಿನ ಒಂಜಿ ಸೈನ್ಯದ ಕೆಲಸ ಮಂತಿನವ್ರಿಗೆ ಸೈನಿಕಗೆ ಅವಕಾಶ ಕೊರಡು, ಅವರಿಗೆ ಸಾಮಾನ್ಯ ಮನೆತನದ ಬತ್ತಿನಂಚಿನ ಒಂಜಿ ಕಾರ್ಯಕರ್ತಗೆ ಅವಕಾಶ ಕೊರಡೊಂದು ಮಕ್ಕಳು ಪೂರ ಒಟ್ಟಾದ ಒಂಜಾದ ಯೋಚನೆ ಮಂತಿನ ಕಾರಣಕ್ಕೆ ಈ ಅವಕಾಶ ಇಂಕ ತಿಕ್ಕದನಂದು ಈ ದೇವರನ ಸಾನ್ನಿಧ್ಯದ ದುಂಬಿ ಈ ಸಂದರ್ಭ ಪಂಡ್ರೆ ಬಯಸೊಂದಿಲ್ಲ. ಅಂಚಾದ್ರ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಸೇರಿದು ಮಾತ ನಾಯಕರಿಗೆ ವಿಶೇಷವಾದ ಧನ್ಯವಾದಗಳನ್ನು ಪಂಡ್ರೆ ಬಯಸೊಂದಿಲ್ಲ. ಬಂದುಲೆ ಈ ಸಂದರ್ಭ ಹೆಚ್ಚಿಗೆ ದಾಲ ಪಾತ್ರ ಪೋಪುಜಿ ಯಾನು ಈ ಸಂದರ್ಭ ಈತ್ ಮಾತ್ರ ಪಂಡ್ರೆ ಬಯಸೊಂದಿಲ್ಲ. ಯಾನು ಓವೇ ಒಂಜಿ ಬ್ರಮೆಟಿಜ್ ಮರಣ ಅಭ್ಯರ್ಥಿ ತನ ಘೋಷಣೆ ಆಯ್ಬಕ್ಕ ಬರ್ಪನಂಚಿನ ಫೋನ್ ಕಾಲ್ ಆದುಪ್ಪು, ಪೋಯ್ನಲ್ಪ ಪಾಡ್ನ ಶಾಲ್ ಆದುಪ್ಪು, ಪೋಯ್ನಲ್ಪ ಪಾಡ್ನ ಮಾಲೆ ಆದುಪ್ಪು, ಪೋಯ್ನಲ್ಪ ತಿಕ್ಕನ ಪ್ರೀತಿ, ವಿಶ್ವಾಸ, ಆಶೀರ್ವಾದ ಆದುಪ್ಪು. ಇದು ಮಾತ ಖಂಡಿತವಾದ್ಲ ನಮ್ಮ ಸಂಘಟನೆಗೆ ತಿಕ್ಕುನ ಗೌರವ, ನಮ್ಮ ಕಾರ್ಯಕರ್ತಗೆ ತಿಕ್ಕುನ ಗೌರವ, ನಮ್ಮ ಹೆಣ್ಣದ ಪ್ರಧಾನಮಂತ್ರಿ ಏನಂಚಿನ ನರೇಂದ್ರ ಮೋದಿಗೆ ತಿಕ್ಕುನ ಗೌರವ ಅಂತ ಖಂಡಿತವಾದ್ಲ ಯಾನ್ ಬಯಸೊಂದಿಲ್ಲ, ಯಾನ್ ಪನೊಂದಿಲ್ಲ. ದಯಪಂಡ ಒರಿ ಕಾರ್ಯಕರ್ತಗಿನಿ ಸುರೂತ ಸರಿ ಒಂದು ಅವಕಾಶ ತಿಕ್ಕನಾಗ ಎನ್ನಂಚಿನ ಒಂದು ಕಾರ್ಯಕರ್ತಗೆ ಸುರೂತ ಸರಿ ಅವಕಾಶ ತಿಕ್ಕನಾಗ ಒಂದು ಎಂಕ್ ತಿಕ್ಕುನ ಗೌರವ, ಎಂಕ್ ತಿಕ್ಕುನ ಪ್ರೀತಿಯಿಂದ ಯಾನಂತೂ ಭಾವಿಸಂಡ್ರೆ ತಯಾರಿಜ್ಜಿ. ದಯಪಂಡ ಆ ಭ್ರಮೆಟ್ ಯಾನ್ ಖಂಡಿತವಾದ್ಲೇ ಇಜ್ಜಿ. ದಯಪಂಡ ಪಂಡ್ರ ದಕ್ಷಿಣ ಕನ್ನಡ ಸಂಘಟನಾತ್ಮಕವಾದ ಜಿಲ್ಲೆ, ದಕ್ಷಿಣ ಕನ್ನಡ ಜಿಲ್ಲೆ ಕಾರ್ಯಕರ್ತರನ್ನ ಆಧಾರಡ್ ಕಟ್ಟಿದಂಚಿನ ಜಿಲ್ಲೆ, ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಸಂಘಟನೆ ಈ ಹಂತಕ್ಕೆ ಬರೋಡಂದ ಇನ್ನು ಹಿಂದುತ್ವ ಪ್ರತಿ ಇಲ್ಲದ ಜನಕ್ಕೂ ಒಪ್ಪೋಡಂದ ಹಿಂದುತ್ವದ ಆಧಾರಡೆ ಈ ರಾಷ್ಟ್ರ ನಿರ್ಮಾಣ ಅವಡೊಂದು ಪಂಪನಂಚಿನ ಭಾವನೆ ಪ್ರತಿ ಇಲ್ಲಡ ಒಪ್ಪನಂಚಿನ ಈ ಸಂದರ್ಭ ಒಂದು ಸಾಧಾರಣವಾದ ಈ ಕೋಡೆ ಆಯ್ನಾಥ್ ಮುರಾಣಿ ಆಯ್ನಾಥ್ 75 ವರ್ಷದ ಪರಿಶ್ರಮ ಉಂಟು, 100 ವರ್ಷದ ಪರಿಶ್ರಮ ಸಂಘಟನೆದ ಸಂಘದ ವಿಚಾರದ ಆಧಾರದ ಕೆಲಸ ಮಂದಿನ ಕಾರ್ಯಕರ್ತರನ್ನ ಹಿರಿಯರ್ನ ಪರಿಶ್ರಮ ಉಂಡು ಒಂದು ಆ ವಿಚಾರ ಸ್ಪಷ್ಟವಾದ ಆಯ್ತಾ ಅರಿವುಂಡು. ಈ ಜಿಲ್ಲೆದ ಸಂಘಟನೆ ಈ ಹಂತಕ್ಕೆ ಬರೋಡಂಡ ಕಾರ್ಯಕರ್ತರು ರಕ್ತ ಬೆವರನ್ನು ಒಂಜಿ ಮಂತದ ಕೆಲಸ ಮಂತೇರು ಪಂಪನ ಅರಿವುಲ ಹಿಂಕೊಂಡು ಕಾರ್ಯಕರ್ತರು ನಿರಂತರವಾದ ವಿಶೇಷವಾದ ಮಂಗಳೂರದಂಚಿನ ಕ್ಷೇತ್ರ ನಮ್ಮ ಜಿಲ್ಲೆಡು ಬೇತೆ ಬೇತೆ ಕಡೆ ಗೆಲ್ತದುಪ್ಪ ಜಿಲ್ಲೆದ ಸಂಸದ ನಮ್ಮನೆ ಅದು ಮಸ್ತ್ ವರ್ಷದ ಅಂಡ ಆ ರೀತಿಯ ಹೋರಾಟ ಬೂತ್ ಮಟ್ಟದ ಗ್ರಾಮ ಮಟ್ಟದ ನಮ್ಮ ಕಾರ್ಯಕರ್ತರು ಮಂತೊಂದಿಲ್ಲರು ಈ ವಿಚಾರಗೋಸ್ಕರ, ಹಿಂದೂ ಸಮಾಜದ ರಕ್ಷಣೆಗೋಸ್ಕರ, ಹಿಂದೂ ಸಮಾಜದ ಜಾಗೃತಿಗೋಸ್ಕರ, ಹಿಂದುತ್ವಗೋಸ್ಕರ ದಾದಾಪುರ ಮಂತೊಂದಿಲ್ಲರು ಆ ರೀತಿಯ ಹೋರಾಟ ಮಂತೊಂದಿಲ್ಲರು. ತನ್ನ ಇಲ್ಲಡ ಭಂಗ ಎತ್ತಿನಲ್ಲ ಈ ದೇಶದ ಭವಿಷ್ಯಕ್ಕೋಸ್ಕರ, ನಮ್ಮ ಭವಿಷ್ಯಕ್ಕೋಸ್ಕರ, ರಾಷ್ಟ್ರದ ಭವಿಷ್ಯಕ್ಕೋಸ್ಕರ ಆ ರೀತಿಯ ಕೆಲಸ ಮಂತೊಂದಿಲ್ಲರು ಪಂಟ್ನ ಅರಿವುಲ ಎಂಕೊಂಡು ಈ ಸಂದರ್ಭ ನಿಕ್ಲೆಗೆ ಪಂಡ್ರೆ ಬಯಸೊಂದಿಲ್ಲ. ಯಾನ ನಿಕ್ಲೆಗೆ ಈತ ಮಾತ್ರ ಭರವಸೆ ಕೊರ್ರೆ ಈ ಸಂದರ್ಭ ಬಯಸೊಂದಿಲ್ಲ. ಕಾರ್ಯಕರ್ತರನ್ನ ಪ್ರೀತಿ, ವಿಶ್ವಾಸ, ಸಹಕಾರ ಇಜ್ಜಿಂಡ ಭಾರತೀಯ ಜನತಾ ಪಾರ್ಟಿ ಅವಲ ವಿಶೇಷವಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾ ನಾಯಕಗ್ಲ ವಾ ಜನಪ್ರತಿನಿಧಿಗ್ಲ ದುಂಬು ಪೋಯರೆ ಸಾಧ್ಯ ಇಜ್ಜಿಂದ ಪಂಪನ ವಿಷಯ ಅತ್ಯಂತ ಸ್ಪಷ್ಟವಾದ ನಿಕ್ಲೆಗೆ ಪನೊಂದು ನಿಖಲ್ನ ಪ್ರೀತಿ, ವಿಶ್ವಾಸ, ಸಹಕಾರ
ಖಂಡಿತವಾದ್ಲ ಎನ್ನಮೆ ತುಪ್ಪಡು ಆ ಪ್ರೀತಿ ವಿಶ್ವಾಸ ಸಹಕಾರನ ಒರಿಪೋನಂಚಿನ ಪ್ರಾಮಾಣಿಕ ಕೆಲಸನ ಯಾನು ಖಂಡಿತವಾದ್ಲ ಮನ್ಪೆ ಅಂದ ಈ ಸಂದರ್ಭ ನಿಕ್ಲಿಕ್ಕೆ ಪನೊಂದು ಒಂದು ವಿಶೇಷವಾದ ಜಿಲ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಏನು ದೇಶದ ಬೇತೆ ಬೇತೆ ಭಾಗಕ್ಕೆ ಸೈನ್ಯದ ಕೆಲಸ ಮಂತಿನ ಒಂದು ಅವಕಾಶದ ಕಾರಣ ದೇಶದ ಬೇತೆ ಬೇತೆ ಭಾಗಕ್ಕೆ ಪೋಪುನಂಚಿನ ಅವಕಾಶ ಸಿಕ್ಕಿದೆ ದೇಶದ ಬೇತೆ ಬೇತೆ ಸಂಸ್ಕೃತಿದ ಜನಕಲನೊಟ್ಟಿಗೆ ಒಡನಾಟ ಮಂತಿನ ಅವಕಾಶ ಸಿಕ್ಕಿದೆ ಅಂಚಾದ್ರ ಈ ನಮಗೆ ಸಹಜವಾದ ಒಂದು ಭಾಗದ ಪುಟ್ಟಿನಕ್ಲಿಗೆ ಒಂದು ಭಾಗದ ಕುಲೆನಕ್ಲಿಗೆ ಆ ಭಾಗದ ಬಗ್ಗೆ ಪ್ರೀತಿ ಸಹಜ ಅಂಡ ಅತ್ಯಂತ ವಿಶ್ವಾಸಡಿ ಅನ್ಪನ್ನೊಂದಿಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆ ಇಡೀ ಭಾರತದ ಒಂದು ವಿಶೇಷವಾದ ಭೂಪ್ರದೇಶ ಕೇರಳನ ಗಾಡ್ ಝೋನ್ ಕಂಟ್ರಿಯಿಂದ ಎರವರಿ IAS ಆಫೀಸರ್ಲ ಇದೆ ಆ IAS ಆಫೀಸರ್ ಗಾಡ್ ಝೋನ್ ಕಂಟ್ರಿಯಿಂದ ಪಂತೀನಿ ಅಂಡ ನಿಜವಾಯಿನ ದೇವರನ ಭೂಮಿ ವಾಣ್ಲೆತ್ತಂಡ ದೇವರನ ಸಾನ್ನಿಧ್ಯ ಎತ್ತಿನ ವಾಣ್ಲ ಭೂಮಿ ಎತ್ತಂಡ ಅವು ಒಂದು ತುಳುನಾಡೊಂದು ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂದು ಯಾನ್ ಪಂದ್ರ ಬಯಸಿಂದ ಯಾಕಂಡ ಆ ಕಾರಣಕ್ಕೋಸ್ಕರ ಧಾರ್ಮಿಕವಾದ ಭಾರಿ ಶ್ರದ್ಧೆ ಭಕ್ತಿ ನಿಷ್ಠೆಡುಪನ ವಾಣ್ಲೊಂಜಿ ಭೂಪ್ರದೇಶ ಒಲಾಣ ಜನಜೀವನ ಇತ್ತಂದ್ರೆ ನಾವು ದಕ್ಷಿಣ ಕನ್ನಡ ಜಿಲ್ಲೆ ಸಾಂಸ್ಕೃತಿಕವಾದ ನಮ್ಮ ಭಾರಿ ಶ್ರೀಮಂತಿಕೆ ಉಂಟು ನಮಗೆ ಸಾಂಸ್ಕೃತಿಕವಾದ ಉಪ್ಪುನಂಚಿನ ಶ್ರೀಮಂತಿಕೆ ಐನು ಒರಿತೊಂದು ಬುಳಿತೊಂದು ಉಪ್ಪುನ ವಾಣ್ಲೊಂಜಿ ಜನಜೀವನ ಇತ್ತಂದ್ರೆ ನಾವು ದಕ್ಷಿಣ ಕನ್ನಡ ಜಿಲ್ಲೆ ನಮ್ಮ ಶೈಕ್ಷಣಿಕವಾದ ಭಾರಿ ದುಂಪೋತಿನ ಬ್ಯಾಂಕಿಂಗ್ ಕ್ಷೇತ್ರದ ನಮ್ಮ ಮಂತಿನ ಸಾಧನೆ ಅವು ವಿಶ್ವಗೆ ಒಂದು ಅಸಾಮಾನ್ಯವಾದ ಸಾಧನೆ ನಮ್ಮ ದಯಪಂಡ ನಮ್ಮ ಮಸ್ತು ಸರಿ ನಮ್ಮ ಸಾಧನೆದ ಬಗ್ಗೆ ನಮಕ್ಕೆ ಗೊತ್ತು ಪೂಜಾತನ ಪಂಡ್ರೆ ನಮ್ಮ ಪೋಪೂಜ ಭಾರಿ ಸವಾಲಿತ್ತಿನ ಸಂದರ್ಭ 60-70ರ ದಶಕ ಇನ್ನಿತ ಸಂದರ್ಭ ನರೇಂದ್ರ ಮೋದಿನ ಆಡಳಿತ ಪ್ರತಿಯೊರೆಗಳ ಸವಲತ್ತುಗಳು ಇತ್ತಿನ ಸಮಯ ಅಂಚಿನ ಸಂದರ್ಭ ಐನು ಬ್ಯಾಂಕ್ ನಿರ್ಮಾಣ ಮಂತದ್ದು ಇಡೀ ರಾಷ್ಟ್ರದ ಮಸ್ತ್ ಜನಕ್ಕೆ ಉದ್ಯೋಗ ಕೊಡ್ತು ರಾಷ್ಟ್ರ ಮಟ್ಟದ ಒಂದು ಖ್ಯಾತಿ ಪಡಿತೀನಿ ಅಂಚಿನ ಓಣ್ಲೊಂಜಿ ಜನಕುಲಿತ್ತು ನಾವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಕ್ಕೆ ಅಂಚಾದ್ರ ನಾನು ಈ ಸಂದರ್ಭ ಇಂಚಿನ ಒಂದು ವಿಶೇಷವಾದ ಜನಕಲ್ನ ಪ್ರತಿನಿಧಿ ಆಯ್ರೆ ಇಂಚಿನ ಒಂದು ದೇವರನ ಸಾನ್ನಿಧ್ಯದ ತುಳುನಾಡದ ಪ್ರತಿನಿಧಿ ಆಯ್ರೆ ಅತ್ಯಂತ ಹೆಮ್ಮೆ ಬೊಕ್ಕ ಸಂಭ್ರಮ ಬೊಕ್ಕ ಜವಾಬ್ದಾರಿಯುತವಾದ ಎದುರು ಉಂತದೆ ಅಂದ ಈ ಸಂದರ್ಭ ಪಂದ್ರ ಬಯಸಂದಲ್ಲಿ ಯಾನು ಈ ಸಂದರ್ಭ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಾಮರ್ಥ್ಯಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಕಲ್ನ ಸಾಮರ್ಥ್ಯಗೆ ಒಂದು ಅವಕಾಶ ನಿರ್ಮಾಣ ಮಾಡ್ತಾರೆ ಒಂದು ವೇದಿಕೆ ನಿರ್ಮಾಣ ಮಾಡ್ತಾರೆ ಜನಕಲ್ನ ಸಹಕಾರನ ಪಡೆಯುವಂತು ಕಾರ್ಯಕರ್ತರನ್ನ ಪ್ರೀತಿ ವಿಶ್ವಾಸ ಸಹಕಾರನ ಪಡೆಯುವಂತು ಸರ್ಕಾರಿ ವ್ಯವಸ್ಥೆದ ಸಹಕಾರನ ಪಡೆಯುವಂತು ಒಂದು ಭವಿಷ್ಯದ ಎಡ್ಡ ದಕ್ಷಿಣ ಕನ್ನಡ ನಿರ್ಮಾಣ ಮಂತ್ರಿನ ಪ್ರಾಮಾಣಿಕ ಪ್ರಯತ್ನ ಮನ್ಪೆ ಆ ಪ್ರಧಾನಮಂತ್ರಿನ ಸಂಕಲ್ಪ ಎಂಚಿನೊಂಡ 2047 ವಿಕಸಿತ ಭಾರತದ ಸಂಕಲ್ಪ ಎಂಚಿನೊಂಡ ಐಕ ಪೂರಕವಾದ ಒಂದು ದಕ್ಷಿಣ ಕನ್ನಡ ನಿರ್ಮಾಣ ಮಂತ್ರಿನ ಪ್ರಯತ್ನ ಪ್ರಾಮಾಣಿಕವಾದ ಮುಲ್ಪದ ಯುವ ಜನತದ ಭವಿಷ್ಯಕ್ಕೋಸ್ಕರ ಮುಲ್ಪದ ತುಳು ಭಾಷೆದ ರಕ್ಷಣೆಗೋಸ್ಕರ ತುಳುನಾಡದ ಸಂಸ್ಕೃತಿದ ಒರಿಪುಗೋಸ್ಕರ ಹಿಂದುತ್ವದ ಪ್ರತಿಷ್ಠಾಪನೆಗೋಸ್ಕರ ಯಾನು ಖಂಡಿತವಾದ ಮನ್ಪೆ ಅಂದ ಈ ಸಂದರ್ಭ ಪನೊಂದು ನಿಕ್ಲ ಮಾತೇರ್ನಲ್ಲಿ ಆಶೀರ್ವಾದ ಪ್ರೀತಿಯನ್ನು ತಿಪ್ಪಡು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿನ ಪಿರೋರ ಪ್ರಧಾನಮಂತ್ರಿ ಮನ್ಪುನ ಈ ದೇಶದ ಭವಿಷ್ಯತ್ತಿಗೋಸ್ಕರ ಹಿಂದುತ್ವಗೋಸ್ಕರ ಈ ರಾಷ್ಟ್ರ ನಿರ್ಮಾಣಕ್ಕೋಸ್ಕರ ಅತ್ಯಂತ ಅವಶ್ಯಕತೆ ಉಂಟು ಅದಕ್ಕೋಸ್ಕರ ನಿಕ್ಲ ಮಾತೇರ್ನಲ್ಲ ಮತದಾನ ಕಮಲದ ಚಿಹ್ನೆ ಗುಪ್ಪಾಡು ನಮ್ಮ ಮಾತೇರ್ಲ ಪ್ರತಿ ಇಲ್ಲೆಲ್ಲಾಗ ಪೋಕ ಅಕಲ್ಡ ಸಂವಾದ ಮನ್ಪುಗ ಜನಕ್ಲೇನ ಮತದಾನ ಕೇಂದ್ರಕ್ಕಂತ ಮತದಾನ ಮನ್ಪಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮನ್ಪುಗ ಅಂದ ಈ ಸಂದರ್ಭ ಪನೊಂದು ಮಾತೆರೆಗಳ ಧನ್ಯವಾದ ನಮ್ಮ ಸಂಗತಿ ದಾದ ಬಂದ ಪಾವೂರು ಬೊಕ್ಕ ಹರೇಕರಡು ಈತ್ ಮಲ್ಲ ಸಂಖ್ಯೆಡೆ ಒಂದು ಮಲ್ಲ ಸಂಖ್ಯೆನೆ ಯಾನು ಬಾರಿ ಮಸ್ತ್ ಚುನಾವಣೆನು ಈ ಭಾಗಡ್ ನಮ್ಮ ತೂತ ಅಂಡ ಪೂಂಜಾರೆ ಬಾರಿ ಶೋಕದ ಒಂಜಿ ಸಭೆ ಪ್ರದೀಪ್ ಮುಲ್ಪನಿಕ್ಲು ಒಂಜಿ ಬಾರಿ ಶೋಕದ ಸಭೆ ನೀನಿ ಬ್ರಜೇಶ್ ಚೌಟ್ರ್ ಬಂದಾಗ ಮಲ್ತದನೇಕೆ ಯಾನು ಸುರುಕಾದ ಅಭಿನಂದನೆ ಹೆಂಗೆ ತೋಜುಂಡು ಒಂದು ಒಂಜಿ ಸ್ಫೂರ್ತಿ ಇನ್ನಿತ ಒಂಜಿ ಪ್ರಾರಂಭದ ಸಭೆನೇ ಎಂದು ಒಂಜಿ ನಂಕ್ ಈ ಚುನಾವಣೆ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಸ್ಫೂರ್ತಿ ತಿಕ್ಕದನಂದು ಯಾನ್ ನಂಬುವೆ ನಮ್ಮ ಲಕ್ಷಪ್ಪನು ಜಿಲ್ಲೆಡ್ ಮೂಜಾರು ಲಕ್ಷದ ಭಿನ್ನ ಆವಡೊಂದು ಪನ್ಪನ ಆಸೆ ಮಾತೆರೆಗಳು ಉಂಡು ಅಂಡ ಮಂಗಳೂರು ನಮ್ಮ ಹೋಯ್ ಸರಿ 52 ಸಾವಿರ ತಿಕ್ಕದನು ಈ ಸರಿ ಇನ್ನು 70,000 ಎತ್ತವನ ಕೆಲಸಲೇ ನಮ್ಮ ಮಾತೆಲ್ಲ ಮಲ್ಕೊಂಡು ವಿನಂತಿ ಮಲ್ಕೊಂಡು ಬ್ರಿಜೇಶ್ ಚೌಟೇರು ಬಾರಿ ಒಂಜಿ ಎಡ್ಡೆ ಮನಸ್ಸುದಾರು ಒಂಜಿ ಎಡ್ಡೆ ಕಾರ್ಯಕರ್ತೆ ಬೊಕ್ಕಾರಿಗೆ ನರನಾಡಿ ಪೂರ ಕೆಲಸ ಕಾರ್ಯಾಲಯ ಮಲ್ತದ ಗೊತ್ತಿತ್ತನಾರು ವಿದ್ಯಾವಂತೆ ಹೆಂಗಾರಡ ಮಸ್ತ್ ಖುಷಿ ಆನೆ ಯಾನು ಯಾಪಲ ಅನ್ಪೋನು ನಮ್ಮ ಜನಕ್ಲೆಗೆ ಎಂಚೊಪ್ಪಡು ಅಂಚೊಪ್ಪೋಡು ತುಳುಟು ಪಾತಿರ್ಲೆ ಬಂಡರಪ್ಪ ತುಳುಟು ಪಾತಿರಿ ನಾನು ನೇನೇ ನಮ್ಮ ನಿರೀಕ್ಷೆ ಮಲ್ಪನು ಸಾಹೇಬನ ನಂಗೆ ಬೋಡ್ತಿನ ಲೆಕ್ಕ ಒಂಜಿ ಲೀಡರ್ ಉಪ್ಪೋಡು ಅನ್ಪನ ನಮ್ಮ ಮಾತಿರ್ನಲ್ಲಿ ಆಸೆ ಆ ತುಳುಕುಲ ನಮ್ಮ ಈರ್ ಪಾತಿರ್ನೆಕ್ಲ ಏತ್ ಕೈತಲ್ ಸಂಬಂಧ ಆಪನು ಕನ್ನಡದಾಲ ದೂರ ಅಂದತ್ತು ಅಲ್ಲ ನಮ್ಮ ಕೈತಲ್ ಯಾಪಲ ಸೀತಾರಾಮಂಗೇರು ಬಂದ್ರೆ ಮುಲ್ಪ ಪಾತಿರ್ನಾಗ ನಮ್ಮ ಬಾರಿ ಕೈತಲ್ ಆಪುನಿ ನಮ್ಮ ಅಪ್ಪೆ ಭಾಷೆಲಕ್ಕಿತ್ತಂದ ಅಂದ ಬಾರಿ ಕೈತಲ್ ಆಪನು ಅಂಚ ಅದು ನಮ್ಮ ಇನಿ ಬಾರಿ ಸುರುತ ನೇಟೆ ಈರು ಬಾರಿ ಕೈತಲ ಯಾರು ಮಾತೆರೆಗ್ಲ ಬಾರಿ ಕೈತಲ್ದ ನಮ್ಮ ಒಂಜಿ ಸಂಬಂಧ ಅನ್ನೋದು ನನ್ನ ಭಾವನೆ ಪಕ್ಕ ಅರ್ನ ಪರಿಚಯ ಬಂದಾಗ ಇದು ನಮ್ಮ ಪಾತೆರ್ಯ
ಅರೆ ಮದ್ಮೆ ಆತಿಜಿ ಮಾತ್ರ ಬ್ರಹ್ಮಚಾರಿ ಪನ್ಪುನ ಒಂಜಿ ಸುತ್ತೋಗು ಬೋಪುನ ಬರ್ಚಿ ಪಕ್ಕ ನಮ್ಮ ಈ ಕಡ್ಡ ಮಾಡ್ಲಿಕ್ಕೆ ಸುರುಕೆ ಬಕ್ಕ ಬತ್ತನ ತಾಪತ್ರೆ ನನ್ನ ದುಂಬಾಗ ಪೂರ ಅಂಚದು ಅರ್ಧಲ್ಲ ಪರಬೆ ಜವನ್ನಿ ಅಂಚಾದು ಒಂಜಿ ಎಲ್ಲಿಯ ಪ್ರಾಯ ಅಂಡಲ ಅದನ್ನ ಪ್ರಾಯಡ್ ಯಾಪ ಓ ಆವಡಿತ್ತು ನೈನ್ ಪೂರ ಬಿಡ್ತು ದೇಶ ಪಂಪುನ ಮುಖ್ಯ ಪಂಪುನ ಕಾರಣಕ್ಕೋಸ್ಕರ ದೇಶ ಸೇವೆ ಮಲ್ತೀರ ಆ ಆರ್ಮಿಡ್ ಅಲ್ಪ ಸೇವೆ ಮಲ್ಪನ ಮುಖಾಂತರ ಅಲ್ಪ ಅಲ್ತಿಡ್ದು ರಿಟೈರ್ಡ್ ಆನಾಗ ಕ್ಯಾಪ್ಟನ್ ಪಂಪನ ಅಂಚಿನ ಒಂಜಿ ಎಡ್ಡೆ ಬಿರುದುನು ದೆತ್ತೊಂದು ಆರು ದೇಶ ಹಿಡ್ದು 15 ಎಂಗ್ಲೆ ಮಾತೆರೆಗ್ಲ ಮಸ್ತ್ ಖುಷಿ ಆಪನ್ ದಯವಂದ ಈ ಜಿಲ್ಲೆಡ್ ಒಂಜಿ ಸಮರ್ಥವಾಯಿನ ಅಂಚಿನ ವಿದ್ಯಾವಂತೆ ಒಂಜಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಕ್ಯಾಂಡಿಡೇಟ್ ಪನ್ಯರೆ ಎಂಗೆ ಏತು ಖುಷಿ ಅನ್ ಬಂದ ಮುರನಿ ಮೋದಿ ಪಂಡೇರ್ ಕ್ಯಾಪ್ಟನ್ ಜಿ ಬಂಡೇರ್ಗೆ ಎಂಕ್ಲೆ ಮಸ್ತ್ ಖುಷಿ ಅನ್ ಎಂಕ್ಲ ಕ್ಯಾಂಡಿಡೇಟ್ ಆರು ಮೋದಿ ಆ ನಮೂನೆ ಉಲ್ಲೇಖ ಮಲ್ಪನಾಗ ಎಂಕ್ಲೆಗ್ ಮಸ್ತ್ ಖುಷಿ ಅನ್ ನನ್ನ ಯಾಪ ಪೋಂಡಲ ಮೋದಿ ಆ ಕ್ಯಾಪ್ಟನ್ ಜಿ ಒಂಜಿ ನೆನಪು ಪೇರ್ನ ಎಂಕ್ಲೆ ಕ್ಲಿಯರ್ ಅನ್ ಯಾವಂದ ಕ್ಯಾಪ್ಟನ್ ಜಿ ಈ ಊರಿಗೆ ಎಂಚಿನ ಬೇಲೆ ಮಲ್ಪಡ ಆ ಬೇಲೆಗೆ ಒಂಜಿ ಅದನ್ನ ಪುದರ್ಡೆ ಒಂಜಿ ಬೆಂಬಲ ತಿಕ್ಕನಂದು ಮನೆಯರೆ ಬಾರಿ ಸಂತೋಷ ಆಪುಂಡು ಇನಿ ಕರಿನ MP ಇತ್ತನಾರು ಸಂಸದೆ ರಾಜನ 15 ವರ್ಷ ನಳಿನ್ ಕುಮಾರ್ ಕಟೀಲ್ ಬಾರಿ ಶೋಕು ಬೇಲೆ ಮಲ್ತೇರು ಮನುಷ್ಯನ ದೂರ್ಯಾರೆ ಪೂರೆಲ್ಲ ಏನಲ್ಲ ದೂರ್ವೇರು ನಾನು ದೂರ್ವೇರು ಅವು ಪ್ರಶ್ನೆ ಬೇತೆ ಇನಿ ಇಡೀ ಕರ್ನಾಟಕಡ್ ನಿಕ್ಕುಲು ಎನ್ನಿಲೆ ಇಡೀ ಕರ್ನಾಟಕಡ್ ವಾ ಊರು ಕ್ಯಾಂಡಿಡೇಟ್ ಆನಗಲ ಒಂದೊಂದು ಜಿಲ್ಲೆಯಲ್ಲಿ ಕಿರಿಕಿರಿ ಅಂಡ ಉಡುಪಿಡ್ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ವಾ ನಮೂನೆದ ಸಮಸ್ಯೆలు ಇಜ್ಜಂದ ನಂಚಿನ ಊರಿತ್ತಂಡ ಅಲ್ಲ ವಿಶೇಷವಾದ ದಕ್ಷಿಣ ಕನ್ನಡ ಜಿಲ್ಲೆ ಕ್ಯಾಂಡಿಡೇಟ್ ಇಂದ ಘೋಷಣೆ ಆಯ್ಪೆಟ್ಟಿಗೆ ಒಂದು 5 ನಿಮಿಷದಲ್ಲಿ ನಳಿನ್ ಕುಮಾರ್ ಕಟೀಲ್ ಎನ್ನ ಪಾರ್ಟಿಗೆ ಅನ್ನ ಹೆಂಚಿನ ತ್ಯಾಗಗಳ ಸಿದ್ಧ ಐಕ್ ಬೆಂಬಲ ಮಲ್ಪ ಅಂತ ಪಂಡದು ಉಲ್ಲೇಖ ಮಲ್ತನ ಒಂಜಿ ಸಂಸದೆ ಇತ್ತನ ಅವು ನಳಿನ್ ಕುಮಾರ್ ಕಟೀಲ್ ಎಂಗೆ ಮತ್ತೆ ಖುಷಿತ ಸಂಗತಿ ಐತೊಟ್ಟಿಗೆ ಮುಲ್ಪ ಬಿಗಡಾಯಿಸದಿತ್ತು ನನ್ನ ಅಂಚಿನ ರಾಜಕೀಯ ವ್ಯವಸ್ಥೆ ಅರುಣ್ ಪುತ್ತಿಲನ ಮುಖಾಂತರ ಸರಿಯಾದ ವ್ಯವಸ್ಥೆಯಲ್ಲಿ ಇತ್ತನ ಇಡೀ ಕರ್ನಾಟಕದ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅಂತ ಪನ್ಯರೆ ಸಂತೋಷ ಬರುತ್ತೆ ನಂಗೆ ಅಂಚಿತ್ತಿನ ಒಂಜಿ ಪ್ರೋತ್ಸಾಹ ಅಂಚಿತ್ತಿನ ಒಂಜಿ ಕಾರ್ಯಕರ್ತೆಯರ್ನ ಒಂಜಿ ಮನಸ್ಥಿತಿ ನರೇಂದ್ರ ಮೋದಿ ಇಂಚಿತ್ತ 24 ಗಂಟೆ ಕೆಲಸ ಮಲ್ತನಾರೇನು ಎಂಚ ಗೆಂದಾವಡು ಪನ್ಪನ ಕಲ್ಪನೆ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆ ದಕ್ಲೆಗೆ ಉಂಡು ಒಂದು ಪನ್ಯರೆ ಎಂಕ ಮಸ್ತ್ ಸಂತೋಷ ಆಪು ಮೂಲು ರಾಧನ್ ಉಳ್ಳೇರು ಅರ್ನ ಊರುಡು ಕೊಡೆ ತುಂಬರನ್ನು ಮೀಟಿಂಗ್ ಆನಾಗ ಏತೊಂಜಿ ಖುಷಿಟ್ಟು ಮೀಟಿಂಗ್ ಆಂಡ್ ನಮ್ಮ ಜಿಲ್ಲೆಡು ಒವೇ ರೀತಿದ ಒಂಜಿ ಚೂರು ಗೊಂದಲ ಇಜ್ಜಂದೆ ಕೆಲಸ ಕಾರ್ಯ ಆಪನ ನಂಗೆ ಮಾತಿರಲ್ಲ ಭಾರಿ ಸಂತೋಷ ಬ್ರಿಜೇಶರ್ ಮಸ್ತ್ ನಿರೀಕ್ಷೆ ದೀತೇರು ದಯಬಂಡ ಈರೊಂಜಿ ಮುಂಬುದ ದಿನಕ್ಕೆ ಹಿಡಿತೆ ಸಾವಿರಾರು ಕೋಟಿ ರೂಪಾಯಿದ ಲಕ್ಷಾಂತರ ಕೋಟಿ ರೂಪಾಯಿದ ನಳಿನ್ ಕುಮಾರ್ ಕಟೀಲ್ ಎಂಜಿನ ಅಭಿವೃದ್ಧಿ ಕೆಲಸ ಮಲ್ದೇರ ಐನು ಮುಂದುವರಿಸೊಂದು ಪೋಪುನ ಕೆಲಸದ ಒಟ್ಟಿಗೆ ಎಂಕ್ಲೆಗೆ ಒಂಜಿ ಸಮರ್ಥ ಎದೆಗಾರಿಕೆ ಇತ್ತನ ಎದುರುಂತದ್ದು ಎಂಕ್ಲ ಕಾರ್ಯಕರ್ತರಿಗೆ ತೊಂದರೆ ಆನಾಗ ತಕ್ಷಣ ಸ್ಪಂದನೆ ಮಲ್ಪನ ಒಂಜಿ ಕಾರ್ಯಕರ್ತೆ ಬ್ರಿಜೇಶ್ ಚೌಟೇರ್ ಅಂತ ಪನ್ಪನ ಒಂಜಿ ನೆಲೆಟ್ಟಿ ಎಂಕ್ಲು ಮಾತೆರ್ಲ ಕಾರ್ಯಕರ್ತರು ಬಾರಿ ಪ್ರೀತಿ ಹಿಡಿದು ತಗೊಂದುಲ್ಲೇರು ಇನಿ ಕ್ಯಾಂಡಿಡೇಟ್ ಆಯ್ಪೆಟ್ಟಿಗೆ ಇಡೀ ವಾತಾವರಣ ಒಂಜಿ ರೀತಿದ ಬದಲಾತನ ದಯಬಂಡ ಕ್ಯಾಂಡಿಡೇಟ್ ಏರಾಂಡಲ BJP ವಾತಾವರಣ ಬದಲಾಪುನೆ BJP ದಾಲ ತಾಲ ತೊಂದರೆ ಆಂಡ ಒಂಜಿ ಯುವ ಸ್ಫೂರ್ತಿಯುತ ನಾಯಕಿ ಬತ್ತೇರು ಪನ್ಪನ ಕಾರಣಕ್ಕೋಸ್ಕರ ಒಂಜಾತ್ ನಮ್ಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ವಾತಾವರಣ ಇನಿ ಅತ್ಯಂತ ಭಯಂಕರ ಜೋರು ಕೊಡೆ ಸುಳ್ಯದ ಆ ಪ್ರದೇಶದ ಕೊಡೆ ಮೇಲೆ ಆರು ಪೋದಿತ್ತೇರು ಸುಳ್ಯಡು ವಾನಮನೆದ ಪರಿಸ್ಥಿತಿ ಇತ್ತನೆಂದು ಅರೆಗೆ ಗೊತ್ತು ಭಾರಿ ಏತ್ತು ಶೋಕುಡು ಸ್ವಾಗತ ಮಲ್ದೇರಿ ಏತ್ತು ಶೋಕುಡು ಜನ ರವೀಂದ್ರಣ್ಣ ಎಂಗ್ಲ ನಮ್ಮ ರವೀಂದ್ರ ಶೆಟ್ರೇನೆ ಆ ನಾಡಿಗೆ ಸುಳ್ಯಾಗ ಜವಾಬ್ದಾರಿ ಬರ್ದೀನಿ ಯಾರು ಅನ್ನ ಮೂಲ ಬೋರ್ಡು ಅಲ್ಲ ಸುಳ್ಯಾಗ ಕಡ ಸುಳ್ಯಾಡು ಮಾತೆರ್ಲ ಮುಲ್ತ ಒಂಜಿ ಎಲ್ಲಿಯ ಟಿವಿದಾಗ್ಲು ಹಾಡಿಯಾರು ಸುಳ್ಯಾಡು ಗೊಂದಲ ಅಂದ್ ಸುಳ್ಯದ ಕತೆನ ಹಾರ್ಕೋದು ಅವ್ಲು ಕೋಡೆ ತಗೋಡಿತ್ತನು ಸುಳ್ಯ ಹೆಂಚೊಂಡು ಏತು ಬರ್ಲು ಅದೇ ಏತು ಶೋಕುಡು ಸುಳ್ಯದಾಗ್ಲಾರೇನು ಸ್ವಾಗತ ಮಲ್ತದ ಏತು ಸುಳ್ಯಾಡು ಈ ಸಾರಿ ಬಂತೇರು 10,000 ಮಿತ್ತು ಓಟು ನಮ್ಮ 10,000 ಓಟು ದೆಪ್ಪೇರು ಒದ್ದಾಡುನು ಅಕಲು 10,000 ಲೀಡ್ ದೆತ್ತುಕೊರ ಒದ್ದಾಡು ಅದೇ ಪೂರಾ ನಮ್ನೆದ ಎಂಕ್ ಪುತ್ತೂರದಲ್ಲ ಅಭಿಪ್ರಾಯ ಎಂಚೊಪ್ಪುನಿ ಬಂದ ನಂಗೆ MLA 32 ಸಿಕ್ಕಿಂದ 1,10,000 ಓಟು ಮುಟ್ಟ ಪುತ್ತೂರು ದೆಪ್ಪದು ಕೊರಪೆ ಅಂತ ಬಂದದೆ ಪುತ್ತೂರದಾಗ್ಲು ಪನದಲ್ಲಿ ಅಂಚಾದ್ರೆ ಈರು ಗೆಂದುನ ಸದಸಿದ್ದ ದಯಬಂಡ ಮೋದಿ 100 ದಿನದ ಕಾರ್ಯಕ್ರಮನ ಇತ್ತೇನೆ ಯೋಜನೆ ಬಂತದೇರಿಗೆ ಅಂಚೆನೆ ಬ್ರಿಜೇಶ್ ಚೌಟೇರ್ ದುಂಬುದ 100 ದಿನ ಗೆಂದಿ ಬಕ್ಕ 100 ದಿನ ಎಂಚ ಕೆಲಸ ಮಲ್ಬಲಿ ಇತ್ತೇನೆ ಯೋಜನೆ ಮಾಡಿದ ದೀವಲಿ ಐಟ್ ದಾಲ ಗೆಂದುನ ಶತಸಿದ್ದ ಅಮ್ಮ ಏತಡ್ ಗೆಂದೋಡು ಒಂದು ಪನ್ಪನ ಕಲ್ಪನೆ ಬೋಡು ಅಂಚ ಮಾಡಿದ ನಮ್ಮ ಮೈಮೆರೆಯರ ಬಲ್ಲಿ ನಮ್ಮ ಬಾರಿ ಶೋಕುಡು ಕೆಲಸ ಮಲ್ಪೋಡು ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕರ್ತನ ನಂಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬ್ರಿಜೇಶ್ ಚೌಟೇರ್ನ ಅಂಚಿನ ಒಂಜಿ ಎಡ್ಡೆ ಕಾರ್ಯಕರ್ತ ನಂಗೆ ಕೊರ್ತೇರು
ಬೇರೆನು ಗೆಂದಾದು ಬೇರೆನ ಮುಖಾಂತರ ಸಮಾಜಮುಖಿ ಆದ ಕೆಲಸ ಮಲ್ಪನಂಚಿನ ಮಲ್ಲ ಜವಾಬ್ದಾರಿ ನಂಕೊಂಡು ವಿಶೇಷವಾದ ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಗೆ ನಂಗೆ MLA ಇಜ್ಜಿಂದ ಪನ್ಪನೊಂಜಿ ಕೊರತೆ ನಮಕೊಂಡು ಆಂಡ ಆ MLA ಇಜ್ಜಿಂದ ಆಂಡಲ ದುಂಬದ ದಿನಕ್ಲೇಡೆ ಬ್ರಿಜೇಶ್ ಚೌಟೆರೆ ನಂಗೆ MLA MP ಪೂರ ಆರೆ ಪನ್ಪನ ಭಾವನೆ ಪೂರೆಲ್ಲ ಕೆಲಸ ಮಲ್ಪಗ ಐದೊತ್ತಿಗೆ ದುಂಬುದ ದಿನಕ್ಲೇಡೆ ಮುಲ್ಪ MLA ಬರ್ಪನೆಕ್ಲ ಅರ್ನ ಪೂರ್ತಿ ಸಾತ್ ನಂಗೆ ತಿಕ್ಕುನ ಪನ್ಪನ ಒಟ್ಟಿಗೆ ಒಟ್ಟು ಈ ಒಂಜಿ ಚುನಾವಣಾ ಪ್ರಕ್ರಿಯೆ ಇಲ್ಲಿ ಪ್ರಾರಂಭ ಆಗ್ತದೆ. ಅರ್ನ ಮೂಲ ಇಲ್ಲಿ ತಲಪಾಡಿ ಅರ್ನ ಮೂಲ ಇಲ್ಲಿ ತಲಪಾಡಿದಾರೆ ನಂಗೆ ನನೊಂಜಿ ಹಕ್ಕ ಅಂಡ್ ದಯಮಂಡ ಆರು ನಮ್ಮ ಊರಿದಾರೆ ಎಂದು ಬನ್ನಿಯರಾಗಿ ನಮ್ಮ ವಿಧಾನಸಭಾ ಕ್ಷೇತ್ರದಾರ ತಲಪಾಡಿದಾರೆ ಪಾಡಿಲ್ಲ ನಮ್ಮನೆ ಕ್ಷೇತ್ರ ಬಕ್ಕ ಆರ್ಲ ನಮ್ಮನೆ ಕ್ಷೇತ್ರ ಆರ್ನ ಒಟ್ಟಿಗೆ ಪುನಃ ನಮಲ ಆರ್ನನೆ ಕ್ಷೇತ್ರ ದಾದ ತೊಂದರೆ ಐತಿ. ನಮ್ಮ ಈ ಸರಿ ಜಿಲ್ಲಾಧ್ಯಕ್ಷ ಅದು ಏನಾರು ಮಲ್ದಾರೆ ಯಾಲ್ ಆರ್ನೊಟ್ಟಿಗೆ ನೀವು ಪುನಃ ಪೂರ ನಮ್ಮ ಒಟ್ಟಿಗೆ ಅದು ಕೆಲಸ ಮಲ್ಪನಾಕುಲು ಅಂಚ ಅದು ಬೇರೆ ರಾಧಾಕೃಷ್ಣ ಬುಡಿಯಾರನ್ನ ಐಕ್ಯ ಮಾಡ್ತೀನಿ ಮುಲ್ ಸಂತೋಷ ರೈಕ್ಲಿಗೆ ಆರು ಸಂಬಂಧಗೆ ಅಂಚ ಅದು ಅರೆಲ್ಲ ಐಕ್ಯ ಮಾಡ್ತೀನಿ ಮುಲ್ ಆರು ಒಂಜೆ ಫ್ಯಾಮಿಲಿ ಇದ್ದಾರೆ ಒಟ್ಟು ನಮ್ಮ ಮಾತೆರ್ಲ ಒಂಜೆ ಕುಟುಂಬದ ಲೆಕ್ಕ ಕೆಲಸ ಮಲ್ಪನಂಚಿನ ವಾತಾವರಣ ತೆಗೆದೇನೆ ಹೆಂಗ್ ಮಸ್ತ್ ಖುಷಿ ಅಂದ ನಮ್ಮ ಇನ್ನು ತೆಲ್ತೊಂದುಲ್ಲ ಭಾರಿ ಖುಷಿಟುಲ್ಲ ಈ ಖುಷಿತ ವಾತಾವರಣ 26 ತಾರೀಕಿಗೆ ವಿಜಯೋತ್ಸವದ ಅಡೆಮುಟ್ಟ ಎತ್ತಡ ದೇವರ ಪ್ರಾರ್ಥನೆ ಅಂದು ಅವು ಪೂರ ನೇನು ಮಲ್ಪ ಆಡ ಮಲ್ತನೇನೆ ಇನ್ನು ಸಾರ್ಥಕ ಆವಡುಂದಂಡ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿನೇ ಸಾಧಾರಣ 4 ಲಕ್ಷದ ಹೆಚ್ಚ ಓಟುಡು ಗೆಂದಂಡ ನಮ್ಮ ಸೈನಿಕರಿಗೆ ಕೊಡ್ತಾನ ಮಲ್ಲ ಮರ್ಯಾದೆ ಅಂತ ಮನೆಯರೇ ನಾನು ಇಷ್ಟಪಡೆಪ್ಪೆ ನಮ್ಮ ಬಾಕಿದಾಗಲು ಓಟು ಮಾಡುವರೆ ಆರು ಲೀಡ್ ದೆಪ್ಪರಿಂದ ನಮ್ಮ ಮಂಗಳೂರು ಕ್ಷೇತ್ರದಾಗಲು ಮಣಿಪಂದ ಕೊಲ್ಲುಂಡ ಆಪುಜಿ ಮೂಲ ಉರಿಯಲ ಪ್ರಾಮಾಣಿಕವಾದ ಅಕಲ್ನ ಬೂತುಡು ಮ್ಯಾಕ್ಸಿಮಮ್ ಒಂಜಿ 10 ಸರ್ತಿ ಪೋದಾಂಡಲ ಮನ ಜನಕುಲ್ನ ಮನ ಪರಿವರ್ತನೆ ಮಲ್ತದೆ ಆ ಓಟುನು ಭಾರತೀಯ ಜನತಾ ಪಕ್ಷದ BJP ಚಿಹ್ನೆಗೆ ಪಾಂಡ ಮಾತ್ರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ಈ ಲೋಕಸಭಾ ಕ್ಷೇತ್ರದ ಅಭ್ಯರ್ಥಿ ಆಯ್ನಕ್ಕೆ ನಮ್ಮ ನ್ಯಾಯ ಕೊರ್ಲಿಕ್ಕೆ ಆಪುಂಡು ನಮ್ಮ ಮಾತೆಲ್ಲ ಸಭೆಟ್ ಭಾಗಿಯಾದ ಅತ್ತಂಡ ಓಲೋಲು ಅಂಗಡದಲ್ಪ ಕುಲ್ಲುಂಡ ಖಂಡಿತ ಬ್ರಿಜೇಶ್ ಚೌಟರಿಗೆ ಆ ಲೀಡ್ ಬರ್ರೆ ಸಾಧ್ಯಜ್ಜಿ ನಮ್ಮ ಕ್ಷೇತ್ರದ ಪ್ರತಿ ಒರಿಯಲ್ಲ ಈತ ಜನೊಲ್ಲಾರ ನಮ್ಮ ಒಂಜಿ ಬೂತರು 5 ಓಟು ಹೆಚ್ಚ ಮಲ್ತಾರಂದಂಡ ಕಾಂಗ್ರೆಸ್ ಇರ್ದು ಸುಮಾರು 5,000 ಓಟು ಈ ಮಂಗಳೂರು ಮಹಾಮಂಡಲೋಡು ಖಂಡಿತವಾದಲ್ಲ ನಮ್ಮ ದೆಪ್ಪ ಅಂಚಾದ ಪ್ರತಿ ಒರಿಯಲ್ಲ ಪ್ರಾಮಾಣಿಕವಾದ ಅಕಲ್ನ ಬೂತುಡು ಆ ಮ್ಯಾಕ್ಸಿಮಮ್ ಆ ಒಂಜಿ 5 ಓಟುನು ದೆಪ್ಪು ನಡೆ ಮಲ್ಲ ಪ್ರಯತ್ನ ಮಲ್ಪಡುದು ನಿಖಲ ಕಳಕಳಿದ ವಿನಂತಿ ಒಂಜಿ ವೇಳೆ ನಮ್ಮ ಮಂಗಳೂರು ಮಂಡಲೋಡು ಕಾಂಗ್ರೆಸ್ ಇರ್ದು ಒಂಜಿ 5 ಓಟು ಹೆಚ್ಚಾಂಡಲ್ಲ ಎಲ್ಲಂಜಿ ಸಂಸದದ ಗಲಾಟೆ ಮಲ್ತದೆ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಹೆಂಚಿನ ಬೋಡ ಐನ ಪ್ರಾಮಾಣಿಕವಾದ ವಿಶ್ವಾಸ ಉಂಟು ಇಂಜಿನ ಬಂಡ ಅಭ್ಯರ್ಥಿ ಮೈತು ವಿಶ್ವಾಸ ಇದೆ ಆನ ನಿಕ್ಲೆಗೆ ಈ ಭರವಸೆಯನ್ನು ಕೊರೊಂದಿಲ್ಲ ದಯಮಲ್ತದ್ದು ಮಾತಿರ್ಲ ರಾತ್ರಿ ಪಗೆರಿ ಎಲ್ಲ ನೀವು ಓಟು ಮುಟ್ಟ ಬೆಂದದೆ ಆರೇನೆ ಈ ನಮ್ಮ ಕ್ಷೇತ್ರಡು ಒಂಜಿ 500 ಓಟ್ ಅಂದಲ ಹೆಚ್ಚ ದಿಪ್ಪನಂಜನ ಮಲ್ಲ ಸೌಭಾಗ್ಯ ನಿಕ್ಲು ಕೊರಡು ನಿಕ್ಲು ಬೇಲೆ ಮಲ್ತ ಜಾರ್ದ ಎಂಕುಲು ದಾಲ ಮಲ್ತನಲ್ಲ ಪ್ರತಿ ಒರಿಯಲ ಅಕ್ಕಿಲ್ನ ಬೂತುಡು ಇನ್ನಿಡ್ದು ಬೊಕ್ಕ ಪಿದೈ ಪೋಪಣೆಯನ್ನು ಬಿಡ್ದು ಆಯನ ಬೂತುಡು ಏತ್ ಮ್ಯಾಕ್ಸಿಮಮ್ ಟೈಮ್ ಉಂಡ ನನ್ನ ವೈಯಕ್ತಿಕ ನೇನು ಪೂರ ಬಿಡ್ದು ಮಾತಿರ್ಲ ಪಕ್ಷ ಕೊಡೋದು ಎಲ್ಲ ಮುಟ್ಟದ ಸಮಯವನ್ನು ಕೊರಡು ಪ್ರತಿಯೊರಿಯೆಲ್ಲ ಬೂತುಡು ಬೆನೋಡು ಇಂದು ನಮ್ಮ ಸೈನಿಕರಿಗೆ ನಮ್ಮ ಕೊರ್ಪುಣ ದೇಶದ ಕಾಪುನ ಜನ ಸೈನಿಕರಿಗೆ ಕೊರ್ಪುಣ ಮಲ್ಲ ಗೌರವ ಅಂಚಾದ ಮಾತಾಡಲ್ಲ ವಿನಂತಿ ದಯಮಲ್ತದೆ ಮಾತಿರ್ಲ ಎಲ್ಲ ಮುಟ್ಟ ಬೆಲ್ನೆ ನಮ್ಮ ಈ ಮಂಗಳೂರು ವಿಧಾನಸಭೆಡ್ಲ ಲೀಡ್ ಬತ್ತನ್ನ ನಮ್ಮ ಇಡೀ ಮಂಗಳೂರು ಲೋಕಸಭಾ ಕ್ಷೇತ್ರನೇ ಒಂಜಿ ಪರಿಶುದ್ಧವಾದ ಉಪ್ಪುಂಡು ದಾನೆಂದು ಬಂಡ ಯಾಜಿ 7 ಕ್ಷೇತ್ರೋಡು ಲೀಡ್ ಬರ್ತದೆ ನಮ್ಮ ಒಂಜಿ ಕ್ಷೇತ್ರೋಡು ನಮ್ಮ ಒಂಜಿ ವೇಳೆ ಕಾಂಗ್ರೆಸ್ ಪಿರಬತ್ತನ್ನ ನಮ್ಮ ಮರ್ಯಾದೆಗೆ ಬಾರಿ ಮಲ್ಲ ಚ್ಯುತಿನ್ನು ನಮ್ಮ ಮಂಗಳೂರು ಮಂಡಲದ ಅಂಚ ಮಾತ ಮೋರ್ಚಾದಾಗಲಲ್ಲ ಮಾತ ಎಂಗಲ್ನ ಪದಾಧಿಕಾರಿನಾಗಲ್ದಲ್ಲ ಪ್ರತಿ ಒಂಜಿ ಮಹಾಶಕ್ತಿ ಕೇಂದ್ರದ ಅಧ್ಯಕ್ಷೆ ಕಾರ್ಯದರ್ಶಿ ಬೂತ್ ಅಧ್ಯಕ್ಷರು ಮಾತಿರ್ಲ ರಾತ್ರಿ ಬಗೆಯಲ್ಲಿ ಎಲ್ಲ ನಿಮ್ಟ ಬೆನೋಡು ಈ ಕ್ಷೇತ್ರಡು ನಮ್ಮ ಮಲ್ಲ ಮುನ್ನಡೆನೆ ನಮ್ಮ ಅಭ್ಯರ್ಥಿ ಕನತಗೂರುಡು ಅಂಚ ಆನಂದ ನಮ್ಮ ಕ್ಷೇತ್ರ ಅಭಿವೃದ್ಧಿ ಆಪನಲ್ಪ ಖಂಡಿತ ಆರು ನಮ್ಮ ಬೆರಿಸಾಯದ ಉಂತುವೇರಿ ಒಕ್ಕ ಕಾರ್ಯಕರ್ತರಿಗೆ ಒಂಜಿ ಸಂಶಯ ಉಂಡು ಎಂಜಿನ ಅಂದ್ಕೊಂಡಾಗ ಕೆಲವು ಟಿಕೆಟ್ ಕೇಂಡೆ ಈಗ ಗೆಂದಿನ ಹಿಡ್ದೊಕ್ಕ ಕಾರ್ಡ್ ಗ್ಲಾಸ್ ಬಾರ್ದು ಖಂಡಿತ ಗೆಂದಿನ ಹಿಡ್ದೊಕ್ಕ ಕಾರ್ಡ್ ಗ್ಲಾಸ್ ಮಲ್ತದ ಗೋಪುಜೇರಿ ಮಾತ ಕಾರ್ಯಕರ್ತರು ಎದುರು ತಿಕ್ಕಂಡ ಒಂಜಿ ವೇಳೆ ಅರೆ ಗುರುತಾಜಿನ ನಿಖಲು ಬತ್ತದ ಪಾತೆರ್ನಲ್ಲ ಆರು ಖಂಡಿತ ಈಗ ಸ್ಪಂದನೆ ಕೊಡ್ಬೇಕು ಅಂಚಾದ ದಯಮಲ್ತದ ಒಂಜಿವೆ ಆರು ಒಯ್ತೆತ್ತನಲ್ಲ ನಿಕ್ಲಿಗೆ ಓಪನ್ ಆದ ಪಾತೆರಲ್ಲಿ ಏರ್ಲ ಒಂಜಿ ಸಂಶಯ ದಿವೋಡೊಂದೆಜ್ಜಿ ಒಂಜಿ ವೇಳೆ ಆರ್ನ ಆಫೀಸ್ದಲ್ಲ ಬರ್ಪುಂಡಲ್ಲ ಆರು ದಾಲ ನಿಕ್ಲೇನು
ಕ್ವಶನ್ ಮಲ್ಪನ ಪ್ರಶ್ನೆ ಅಂಚಿನ ವ್ಯಕ್ತಿತ್ವದಾರ ಅವ್ರಿಗೆ ಪೂರ ಗೊತ್ತುಂಟು ದೇಶದ ಪ್ರತಿಯೊಂದು ಜನಗಳ ಕಷ್ಟ ಸುಖ ಅಂಚಾದ ಐತ ಬಗ್ಗೆ ಏರು ಕಾರ್ಯಕರ್ತೆ ಎಲ್ಲ ಸಂಶಯ ಮಲ್ಪನ ಬಿಡ್ಚಿ ನಿಗ್ಲು ಓಲ್ ತಿಂಡಲ ನಿಗ್ಲ ಪಾತ್ರ ನಂಜಿನ ಮಲ್ಲ ಸೌಜನ್ಯ ಅರಡಂಡು ಅಂಚಾದ ದಯಮಲ್ತದ ಮಾತಾಡಲ್ಲ ಐತ ಬಗ್ಗೆ ಏರ್ಲ ಚಿಂತೆ ಮಲ್ಪನಜ್ಜಿ ನಮ್ಮ ರಾತ್ರಿ ಬಗ್ಗೆ ಬೆನ್ಕ ಅರೇನೆ ಮಲ್ಲ ಮಟ್ಟಡಿಗೆ ಅಂದಾಗ ಈ ಕ್ಷೇತ್ರಡು ಲೀಡ್ ಕನಂಜಿನ ಮಲ್ಲ ಸೌಭಾಗ್ಯನು ನಂಗೆ ಆ ಸೋಮನಾಥ ದೇವರು ಕರುಣಿಸ ಹೊಡ್ಕೊಂಡದ್ದು ಆಡ ಪ್ರಾರ್ಥನೆ ಮಲ್ತೊಂದು ಎನ್ನರಡ್ಡ ಬಾಧೆಯನ್ನು ಮುಕ್ತ ಮಲ್ಪ ಜೈ ಹಿಂದ್, ಜೈ ಹಿಂದ್. ಮಂಗಳೂರು ಲೋಕಸಭಾ ಕ್ಷೇತ್ರ ಉಂಡೊಂದು ಬಂದ್ಬಿಟ್ಟು ಸಾಬೀತಾಮ BS ಚೌಟರಿ ಸೈನ್ಯಡು ಭಾರಿ ಮಲ್ಲ ಸೇವೆಯನ್ನು ಮಾಡ್ತದೆ, ದೇಶ ಸೇವೆಯನ್ನು ಮಾಡ್ತದೆ. ಇನಿ ಜನಕುಲ ಸೇವೆ ಮಾಡ್ಕೊಂಡು ಬಂದ ದೃಷ್ಟಿ ದೇವೇರು ಅರೆಗೆ ಈ ಲೋಕಸಭಾ ಕ್ಷೇತ್ರದ ಅಭ್ಯರ್ಥಿದ ಸ್ಥಾನವನ್ನು ಆ ದೇವೇರು ಕರುಣಿಸದ ನೀವು ನಮ್ಮ ಏರ್ಲ ಕೊಡ್ತಾನಂತೆ. ನಮ್ಮ ಹಿರಿಯರ್ನಾಗಲೇ ದೇವೇರು ಮನಸ್ಸು ಕೊಡ್ದು ಆರು ನನ್ನ ಜನಕುಲ ಸೇವೆ ಮಾಡ್ಕೊಂಡು ಬಂದ ದೃಷ್ಟಿದ ಅರೆಗೆ ಇನಿ ಆ ಒಂದು ಲೋಕಸಭೆದ ಅಭ್ಯರ್ಥಿ ತನ್ನ ತೆಗೆದಿದೆ ಅಂಚಾದ BS ಚೌಟರಿನ ಬಗ್ಗೆ ಮನ್ಕೊಂಡ ಆರೆ ಅನ್ನ ವಿದ್ಯಾಭ್ಯಾಸದ ಬಗ್ಗೆ ಯಾಕಂದ್ರೆ ಪೂರ ಉಲ್ಲೇಖ ಮಲ್ತೀರಿ. ಆರೆ LSS ಕಾಲೇಜ್ ಮಲ್ತಿದೆ, NCCD ಮಲ್ಲ ಕುದರ್ದಿತ್ತಿನಾರೆ. ಆ ನಿಟ್ಟು ನಮ್ಮ ಸೇನೆಗೆ ಸಿಲೆಕ್ಟ್ ಆದ ಉನ್ನತ ವ್ಯಾಸಂಗ ಮಲ್ತದೆ. ಸೇನೆ ಪೂರ ದೇಶದ ಪ್ರತಿ ಭಾಗಟ್ಲ ಆರೆ ಸೇವೆಯನ್ನು ಕುರಿತು ಲಾಸ್ಟಿಗೆ ನಿವೃತ್ತಿ ಆದ. ನಿವೃತ್ತ ಜೀವನವನ್ನು ಸಮಾಜ ಸೇವೆ ಮುಖಾಂತರ ಜನಕುಲನ ಸೇವೆ ಮಲ್ತೊಂದು ಈ ಕ್ಷೇತ್ರ ಇತ್ತೇರಿ. ಆ ಸೈನ್ಯಡು ಮಲ್ತಿನ ಸೇವೆ ಅಂಚಿನ ಸಮಾಜ ಸೇವೆಯನ್ನು ಗುರುತಿಸದೆ ಇನಿ ಪಕ್ಷ ಅರೆಗೆ ಈ ದಕ್ಷಿಣ ನಮ್ಮ ಕನ್ನಡ ಲೋಕಸಭೆಗೆ ಸೂಕ್ತವಾದ ಅಭ್ಯರ್ಥಿ ಬಂದ ದೃಷ್ಟಿಡ ಅರೆಗೆ ಇನಿ ಆ ಒಂದು ಲೋಕಸಭೆದ ಅಭ್ಯರ್ಥಿ ಬಂದ ನಮ್ಮ BS ಚೌಟರಿ ಅಭ್ಯರ್ಥಿ ಆತಿರುವಂಥದ್ದು ಕಾರ್ಯಕರ್ತರು ಭಾರಿ ಕೊಸಿಗುಲ್ಲ ಮಾತಲ್ಲ ಪ್ರತಿ ವರಿಯಲ್ಲ ಕೊಸಿ ಗುರಿಯೋಡು ನಮ್ಮವರೆಗೆ ಇಂಚಿನ ಮಲ್ಕೊಂಡು ನಮ್ಮ ಇತ್ತ ಬಗ್ಗೆ ಆಲೋಚನೆ ಮಾಡ್ಕೊಂಡು ಆರ್ನ ಆ ಅಭ್ಯರ್ಥಿ ತನಗೆ ನಮ್ಮ ನ್ಯಾಯ ಕೊರಡುಂದಾಂಡ ನಮ್ಮ ಮಾತೆಲ್ಲ ರಾತ್ರಿ ಬಗೆಯಲ್ಲಿ ಇನ್ನಿಡ್ದು ಪಕ್ಕ ಪ್ರತಿ ಇಲ್ಲಡೆ ಹೋದು ಪ್ರತಿಯೊಂದು ಮತದಾರನ ಮನಸ್ಸಿನ ಪರಿವರ್ತನೆ ಮಲ್ತದ್ದು ಭಾರತೀಯ ಜನತಾ ಪಕ್ಷಕ್ಕೂ ಆ ಓಟನ್ನು ಪಾಟ್ವಾಂಡ ಮಾತ್ರ ನಮ್ಮ ಆ ಅಭ್ಯರ್ಥಿ ತನ್ನ ಮಲ್ತನಕ್ಕೆ ಸಾರ್ಥಕ ಮಾತಾಡಲ್ಲ ವಿನಂತಿ ಮಲ್ಕೊಂಡು ಅನಾಥ ದಿನ ನಮ್ಮ ಮಾತೆಲ್ಲ ನಮ್ಮ ಸಮಯವನ್ನು ಪಕ್ಷವು ಕೊರ್ಕ ಪಕ್ಷದ ಚಟುವಟಿಕೆಗೆ ಕೊರ್ಕ ಪಕ್ಷದ ಚಟುವಟಿಕೆ ಮಾಡ ಒಟ್ರಾಸಿ ವಿಧಾನಸಭಾ ಕ್ಷೇತ್ರ ತಿರುಗುನದ್ದು ಅಖಿಲ ಬೂತುಡು ಅಖಿಲ ಸಂಬಂಧದಕ್ಲಾದಕ್ಕೂ ಅಖಿಲ ದೋಸ್ತಿ ಅಲ್ಲಾದಕ್ಕೂ ಅಕ್ಕನ ಅಖಿಲ ನಿರಾಕರಿತಕ್ಲಾದಕ್ಕೂ ನಮ್ಮ ಪ್ರತಿಯೊಂದು ಇಲ್ಲದ ಏನೆಲ್ಲ ನಿರಾಕರಿತ ಆತ ಕಾಂಗ್ರೆಸ್ ಗ್ರೂಪ್
ಅಕ್ಲೇನು ಮರ ಪರಿವರ್ತನೆ ಮಲ್ಪರೆ ನಿಕ್ಲೆ ಭಾರಿ ಸುಲಭ ಇಂಜಿನ ಬಣ್ಣ ಬಾಕಿದ ವಹಿವಾಟ ಪೂರ ಪುಣ್ಣ ಬಡ ಆತಿ ಓಟದ ಮಾತ್ರ ವಹಿವಾಟು ಪುಣ್ಣ ಅಂಚಾದ ಮಾತಿರ್ಲ ಅಕ್ಲಾಗ್ಲ ನಿರಾಕರಿಟಿ ಏರೇರು ಅಕ್ಲ ದೋಸ್ತಿ ಅಲ್ಲುಲೇರ ಅಕ್ಲ ಮನ ಪರಿವರ್ತನೆ ಮಲ್ತದೆ ಬಾರಿ ಮಲ್ಲ ಮಟ್ಟಡಿ ನಮ್ಮ ಭಾರತೀಯ ಜನತಾ ಪಕ್ಷಗೂ ಓಟು ಕನಪುಣ ಬೇರೆ ಮಲ್ಬೋದು ನಮ್ಮ ಖಂಡಿತ ನಮ್ಮ ಲೋಕಸಭಾ ಕ್ಷೇತ್ರದ 7 ಕ್ಷೇತ್ರಗಳು ಖಂಡಿತ ನಮ್ಮ ಸುಮಾರು 25 ಹಿಡಿದು 80 ಮುಟ್ಟ ಹಿಡಿದು ತಮ್ಮ ಪೂರ ನಮ್ಮ ವಿಧಾನಸಭಾ ಕ್ಷೇತ್ರಗಳು ಆಂಡ ಒಂಜಿ ಮಾತ್ರ ಕಪ್ಪು ಚುಕ್ಕೆ ನಮ್ಮ ಈ ಮಂಗಳೂರು ವಿಧಾನಸಭೆ ಬರ್ರೆಬಲ್ಲಿ ಮಂಡದ ನಿಕ್ಲ ಮಾತಾಡಲೆಲ್ಲ ಕಾರ್ಯಕರ್ತರ ವಿನಂತಿ ನಮ್ಮ ಕಾಲದಿಂದ ನಮಗೆ 500 ವೋಟ್ ಆಂಡಲ ಲೀಡ್ ನಮ್ಮ ತೆಪ್ಪದು ಕೊಡ್ತು ಆ 7 ಮಂಡಲದೊಟ್ಟಿಗೆ ನಮ್ಮಲ್ಲೊಂಜಿ ಮಂಡಲನ ಸೇರ್ಸೋದು ಆ ಎನ್ಮ ಮಂಡಲ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಪೂರ ವೈಟ್ಲ ಲೀಡ್ ವಾಯ್ದು ಮಲ್ಲ ಪುತಾಂಗ ಕನವಡುದು ಅಂದ ನಿಖಲು ರಾತ್ರಿ ಬಗ್ಗೆ ಬೆಂದ ಮಾತ್ರ ಸಾಧ್ಯ ಅಂತಂದ್ರೆ ಇದರ ಖಂಡಿತ ಸಾಧ್ಯನೇ ಇದ್ದಿ ಅಂತ ಅದು ಮಾತಾಡಲ್ಲ ವಿನಂತಿ ಇನ್ನಿರ್ದು ಪಕ್ಕ ನಿಖಿಲ್ನ ವಾಯಿನ ಪ್ರತಿ ಅಮೂಲ್ಯವಾಯಿನ ನಿಖಿಲ್ನ ವೈಯಕ್ತಿಕವನ್ನು ನೇನು ಸಮಯ ಪೂರ ಬಿಡುದು ಪಕ್ಷೋಪಡೋದು ಬೆಲ್ಲನೆ ಪಕ್ಷದ ನಿಕ್ಕೆ ರಾತ್ರಿ ಪಗೆಯಲ್ಲಿ ಬೆಂದಿದೆ ಆ ಲೀಡನ್ನು ಕನಪಾದು ಕೊಡಲಿ ಒಂದು ವೇಳೆ ಆ ಮಲ್ಲ ಲೀಡ್ ಬರ್ತನಂದ ಎಲ್ಲ ಬ್ರಿಜೇಶ್ ಚೌಟರ್ ನನಗೆ ತರೆದಿರ್ತದೆ ಪಾತಿರ್ತದೆ ನಮ್ಮ ಕ್ಷೇತ್ರಕ್ಕೆ ಎಂಚಿನ ಅನುದಾನ ಬೋಡ ಐನು ಕನಪು ನಡೆ ಮುಟ್ಟ ನನಗೆ ಪಾತಿರ್ದು ಹಾಕೋದು ಇದರಿಂದ ನಮ್ಮ ಬಾಕಿದಾಗಲು ಪಾತಿರ್ದಾಗ ನಮ್ಮ ಮಕ್ಕಳ ಮೌನತೆ ಕುಲ್ಲೋಡ ದಯಮಲ್ತದೆ ಅದು ವಿನಂತಿ ಮಾಡ್ಬೋದು ಮಾತಿರಲ್ಲ ರಾತ್ರಿ ಪಗೆಯಲ್ಲಿ ಬಿಂಜ ಬಂಗಂಜಿ ಒರಿ ನಮ್ಮ ಜವಾಬ್ದಾರಿ ಇತ್ತಿನಾಗಲು ಖಾಲಿ ಬಿಂಜಿ 150 ಓಟು ಮತ್ತೆ ಇರ್ತದೆ 100 ಓಟು ಮುಟ್ಟ ಎತ್ತರಂದ ಖಂಡಿತ ಸಾಧ್ಯತೆ ಆಗ್ಬೋದು ಎತ್ತ ತಾಕತ್ತಾಗಿ ಉಳ್ಳಿರು ನಮ್ಮ ಮೇಲೆ ಅದೇ ಪಾತ್ರ ಚಾಕಚಕ್ಯದ ಉಳ್ಳಿರು ಅಂಡ್ ಐನು ಇದು ಮಲ್ತದೆ ತಮ್ಮ ಒಡ ಏರ್ಪುರ ಉಳ್ಳಿರ ಅಕ್ಲು ಭಾರತೀಯ ಜನತಾ ಪಕ್ಷ ಓಟು ಕೊಡ್ಲಿಕ್ಕೆ ಮನೋ ಪರಿವರ್ತನೆ ಮಾಡ್ತಾರೆ ಆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿ ನಮ್ಮ ಸೈನಿಕರಿಗೆ ಹೆಂಚಿನ ಗೌರವ ಕೊರ್ಪನ ಅವು ಸಾರ್ಥಕ ಆವಡುಂದಂಡ ಈ ಕ್ಷೇತ್ರದ ಮಲ್ಲ ಮಟ್ಟದ ಓಟು ಎತ್ತದೆ ಬ್ರಿಜೇಶ್ ಚೌಟರಿಯನ್ನು ನಮ್ಮ ಒಂದು ವೇಳೆ ಆಯ್ಕೆ ಬಂದ ಇಡೀ ನಮ್ಮ ದೇಶದ ಸೈನಿಕರಿಗೆ ಕೊರ್ಪನ ಮಲ್ಲ ಗೌರವ ಅಂದು ಅನ್ನೊಂದು ದೇವರು ಈ ಕ್ಷೇತ್ರಗಳು ಅವರಿಗೆ ಮಲ್ಲ ಮಟ್ಟದ ಒಂಜಿ ಲೀಡನ್ನು ಕೊಟ್ಟು ಸೌಭಾಗ್ಯನು ಆ ದುರ್ಗಾಕಾಳಿ ಮಾತನಕ್ಕೆ ಮಾತ್ರೆಗಳ ಅನುಗ್ರಹಿಸಾವಡು ಮಾತ್ರೆಗಳ ಪಕ್ಷ ಕೊಡೋದು ರಾತ್ರಿ ಬಗೆಲು ಬೆನ್ಪುಡ ಬುದ್ಧಿನೇ ಆ ದೇವರು ಕರುಣಿಸಾವಡು ಬಂದ ಪ್ರಾರ್ಥನೆ ಮಲ್ತೊಂದು ನನ್ನ ಪಾತ್ರೆಯನ್ನು ಮುಕ್ತಾಯ ಮಲ್ಪುವೆ ಜೈ ಹಿಂದ್ ಜೈ ಶ್ರೀರಾಮ್ ನಮ್ಮ ಪಕ್ಷವನ್ನು ಕಟ್ಟಿದ್ದು ಒಂಜಿ ಅತ್ಯಧಿಕ ಹೆಚ್ಚಿನ ಒಂಜಿ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಗೆ ನಮ್ಮ ಕ್ಷೇತ್ರದ ಕೊರಡೊಂದು ವಿನಂತಿ ಮಾಡಿದ ನಮ್ಮ ಅಧ್ಯಕ್ಷರೇ ಆಯ್ನ ಶ್ರೀಯುತ ಜಗದೀಶ್ ಅವರಿಗೆ ಅನಂತಾನಂದ ಅದೇ ನನ್ನದೊಂದು ನಮ್ಮ ಜಿಲ್ಲಾ ಅಧ್ಯಕ್ಷರೇ ಶ್ರೀಯುತ ಸತೀಶ್ ಕುಮಾರ್ ಕೇಂದ್ರದ ಈ ಒಂದು ಚುನಾವಣಾ ಪ್ರಚಾರ ಸಭೆದ ವೇದಿಕೆ ಕೂಡ ಗಣ್ಯರೇ ಮಾತಾಡಿದರೆ ವೇದಿಕೆದ ದುಂಬುಲ ರಾಜರಾಮ ಭಟ್ನ ಅಂಚನೆ ಮಸ್ತ್ ಜನ ವೇದಿಕೆದ ದುಂಬುಲ ಮಸ್ತ್ ಜನ ಒಳ್ಳದು ಇನ್ನು ವಿಶೇಷವಾದ ನಮ್ಮ ಕಣ್ಣೆದುರು ಪುನಿ ಬ್ರಿಜೇಶ್ ಚೌಟರಿ ಭಾರತೀಯ ಜನತಾ ಪಾರ್ಟಿ ಹೊರಣಿ ಅರೇನ ಅಭ್ಯರ್ಥಿಯಿಂದ ಘೋಷಣೆ ಮಂದಿ ಹೋಗ್ತಾರೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಗೆ ಒಂದು ಹೊಸ ನಮೂನೆದ ಕುರುಪು ಕಾರ್ಯಕರ್ತರ ಬಗ್ಗೆ ಮತದಾರರ ಯೋಜನೆ ತಂದೇನೆ ಮಾತಮೇಟ ತೋಜೋದುಂಟು ಒಡೆದ ದಿನ ಪ್ರಾರಂಭದ ಸುಳ್ಯದ ಮುಖಾಂತರ ಪ್ರಚಾರ ಸಭೆನ ಅದು ಪ್ರಾರಂಭ ಆಗ್ತದೆ ಸುಳ್ಯಡೆ ಭಾರಿ ಅಭೂತಪೂರ್ವನಂಚಿನ ಒಂದು ಜನ ಬೆಂಬಲ ಕೊರಚಿನ ರೀತಿಗೆ ಅಂತ ಜನಕ್ಕೂ ಸ್ವೀಕಾರ ಮಾಡ್ತದೆ ಅದೇನೆ ಜನಗಳ ಕೈತಡೆಯಲ್ಲಿ ಎದುರು ಪ್ರಯತ್ನ ಮಾಡ್ತೇವೆ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಸುಳ್ಯಾಗಿ ಈ ಸಾರಿ ಜವಾಬ್ದಾರಿ ನನ್ನ ನಿಖಿಲ್ ಚಿಂತೆ ಅಲ್ಪ ಯಾರು ಮುಳ್ಳೆ ಉಪಯೋಗ ಮಾತ್ರ ಅರೆಗೆ ಅಲ್ತ ಜವಾಬ್ದಾರಿ ಮಾತ್ರ ಅರೆಗೆ ಅಲ್ತ ಇನ್ನು ಸುಳ್ಯಾಡೆ ಭಾರಿ ಎಡ್ಡ ರೀತಿಗೆ ಸ್ವಾಗತ ಮಲ್ಪನ ಮುಖಾಂತರನೇ ಹೆಂಗೆ ಗೊತ್ತಾಗ ಬಿಜೆಪಿಗೆ ಭಾರಿ ಮಲ್ಲ ಹೊಸ ವಿಶೇಷವಾದ ಹೊಸ ಮತದಾರರು ಯುವ ಮತದಾರರು ಭಾರಿ ಸ್ಫೂರ್ತಿಯುತವಾದ ಬಿಜೆಪಿಗೆ ವೋಟ್ ಮಾಡೋದು ಅಂತ ಲೆಕ್ಕದ ಭಾರಿ ಎದುರು ತೂವೊಂದಿಲ್ಲ 26ನೇ ಚುನಾವಣೆಯನ್ನು ಎದುರು ತೂವೊಂದಿಲ್ಲ ಈ ಚುನಾವಣೆ ನಮ್ಮ ಭಾರಿ ಮಲ್ಲ ಶಕ್ತಿದ ಚುನಾವಣೆ ದಯವಂಡ ನಮ್ಮ ಭಾರಿ 500 ವರ್ಷದ ಕಾಲ 500 ವರ್ಷದಿಂಚ ನಮ್ಮ ದೇಶಕ್ಕೆ ರಾಮ ಮಂದಿರ ಏರು ಮಲ್ಪೇರು ಮಲ್ಪುನ ಲೆಕ್ಕ ಒಂದು ಆಲೋಚನೆ ನಿಂತಿನ ಸಂದರ್ಭಡೆ ನಮ್ಮ ಮಾತೆಲ್ಲ ಪನದಿತ್ತ ಮಂದಿರ ವಲ್ಲೆ ಕಟ್ಟುವೆವು ಕನವೊಂದು ಇತ್ತ ಆಂಡ ದೇವರ ಲೆಕ್ಕಂತಿನ ಮನುಷ್ಯ ನರೇಂದ್ರ ಮೋದಿ ರಾಮ ಮಂದಿರನ ಕಟ್ಟದೇ ಕೊನೆಯರು ರಾಮ ಮಂದಿರನ ಲೋಕಾರ್ಪಣೆ ಮಲ್ತೇರು ರಾಮ ಮಂದಿರಕ್ಕೆ ಕೆಲವರು ಕೋದಲ ಬರ್ತಾರೆ ಅಂಚಾದ ರಾಮ ಮಂದಿರದ ಅವನಿಗೆ ಕನಸು ನನಸು ಮಲ್ತನಂಚಿನ ನಮ್ಮ ದೇಶದ ಪ್ರಧಾನಮಂತ್ರಿಯರು ಬಂದು ಅವು ನರೇಂದ್ರ ಮೋದಿ ಅಂತನೇರ ಅತ್ಯಂತ ಸಂತೋಷ ಅಂಚಿತ್ತಿನ ಕಾಲಘಟ್ಟ ಇಲ್ಲಿ ಚುನಾವಣೆ ನಡಪು ಆರ್ನ
ನಮ್ಮ ಇಡೀ ಹಿಂದೂ ಸಮಾಜದ ಋಣನ ಆರು ಸಂದಾಯರು ಆಂಡ ಆರು ಮಲ್ತಿನ ಕೆಲಸಕ್ಕೆ ಋಣ ಸಂದಾವನಂಚಿನ ಕಾಲದಾಲ ಬತ್ತಿದ್ದಂಡ ನಮ್ಮ ಎಲ್ಲ 24 ಚುನಾವಣೆ ಆ ಚುನಾವಣೆ ನಮ್ಮ ಬಾರಿ ಮಲ್ಲ ಚುನಾವಣೆ ಬಾರಿ ಮಲ್ಲ ರೀತಿಯಲ್ಲಿ ಕೆಲಸ ಮಲ್ಪೋಡು ಆರು ಮಲ್ತಿನಂಚಿನ ಕೆಲಸದ ಋಣ ಸಂದಾವನಂಚಿನ ಕೆಲಸ ಎಲ್ಲ ನಮ್ಮ ಖಂಡಿತ ಮಲ್ಪೋಡು ಸಮರ್ಥವಾದ ಈ ಜಿಲ್ಲೆಗೆ ಅಭ್ಯರ್ಥಿ ಒಂದು ಮಂಡ ದುಮ್ಮದಾರ ನಳಿನ್ ಕುಮಾರ್ ಕಟೀಲ್ದಾಲ ಕಮ್ಮಿ ಕೆಲಸ ಮಲ್ತಿದ್ದೇವೆ 15 ವರ್ಷ ಬಾರಿ ಎಡ್ಡ ರೀತಿಯಲ್ಲಿ ಲಕ್ಷಾಂತರ ಕೋಟ್ಯಾಂತರ ರೂಪಾಯಿ ಕಾಸಿನಂತಿದೆ ಅಭಿವೃದ್ಧಿ ಕೆಲಸ ಏನು ಮಲ್ತಿದೆ ಈ ಜನಪ್ರತಿನಿಧಿ ಆಯೋಗಕ್ಕೆ ಸ್ವಾಭಾವಿಕ ಆದವರಿನ ಬಗ್ಗೆ ಟೀಕೆ ಟಿಪ್ಪಣಿ ಇದು ಕೂಡ ಸ್ವಾಭಾವಿಕ ಇತ್ತನದೆ ಆಂಡ ಕೆಲಸ ಮಲ್ಪನೆಟ್ಟು ಭಾರಿ ಎಡ್ಡೆ ಕೆಲಸ ಮಾಡ್ತೀರಿ ಅಂದಾಯ ಬಂದ್ಕೊಂಡ 13 ವರ್ಷ ಪಾನೇರದ ಸಂಖ್ಯೆ ಮಲ್ಪರಿಗೆ 13 ವರ್ಷ ಎತ್ತುದಿಗೆ 13 ವರ್ಷ ಪಾನೇರದ ಸಂಖ್ಯೆ ಅಂಡ 5 ಪಕ್ಕ ಏತ ಫ್ಲೈಓವರ್ ಅಂಡ್ ಕಲ್ಲಡ್ಕಂಡು 13 ಕಿಲೋಮೀಟರ್ ನಮೂನೆ ಇಡೀ ದೇಶದ ಒಂದು ನಾಲ್ಕು ಮಲ್ಲ ಫ್ಲೈಓವರ್ ಕಲ್ಲಡ್ಕಂಡು 2.25 ಕಿಲೋಮೀಟರ್ದ ಫ್ಲೈಓವರ್ ಆಗುದು ಒಟ್ಟು ಎಡ್ಡೆ ಅಭಿವೃದ್ಧಿ ಕೆಲಸ ಚಾಲನೆ ಆತಿಕ್ಕಿದ್ರೆ ಎಡ್ಡೆ ಕೆಲಸ ಮತ್ತೊಂದಿದ್ದೇವೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿಯ ಕಾರ್ಯಕರ್ತರ ಭಾವನೆಗೆ ಸ್ಪಂದನೆ ಮಾಡ್ತಿದೆ ಒಟ್ಟು ಪರಿವರ್ತನೆ ಆವಡು ಕಲ್ಪನಾ ಕಾರಣಕ್ಕೋಸ್ಕರ ಒಂಜಿ ಯುವಕರಿಗೆ ಅವಕಾಶ ಕೊಟ್ಟು ಕಲ್ಪನಾ ಕಾರಣಕ್ಕೋಸ್ಕರ ಒಂಜಿ ಜನಪ್ರತಿನಿಧಿಯಾದ ಭಾರತೀಯ ಜನತಾ ಪಾರ್ಟಿದ ಹಿನ್ನೆಲೆದಾದ ಬಂದ ಹೊಸ ವ್ಯಕ್ತಿಗಳಿಗೆ ಹೊಸ ಕೆಲಸ ಮಾಡ್ಕೊಳ್ಳೋಕ್ಕೆ ಅವಕಾಶ ಕೊಟ್ಟು ಕಲ್ಪನಾ ಕಾರಣಕ್ಕೋಸ್ಕರ ಇನ್ನು ದೇಶದ ಸೇನೆಡೆ ಕೆಲಸ ಮಲ್ಪನ ಮುಖಾಂತರ ದೇಶಕ್ಕೆ ಒಂದು ಸೇವೆ ಸಲ್ಲಿಸೋರ ಮುಖಾಂತರ ನಮ್ಮ ಮಾತೃಭೂಮಿಗೆ ಸೇವೆ ಸಲ್ಲಿಸೋರ ಮುಖಾಂತರ ಸೇನೆಗೆ ಕ್ಯಾಪ್ಟನ್ ಆದ ರಿಟೈರ್ಡ್ ಆದ ಆ ಕ್ಯಾಪ್ಟನ್ ಆಪು ನಡೆಮುಟ್ಟ ದೇಶದ ಸೇವೆ ಮಲ್ಪನಾಗ ಕ್ಯಾಪ್ಟನ್ ಆಪು ನಡೆಮುಟ್ಟ NCC ಆದಕ್ಕೂ ಅದನ್ನ ಶಿಕ್ಷಣ ವ್ಯವಸ್ಥೆ ಆದಕ್ಕೂ ನೇನು ಪೂರ ಅತ್ಯಂತ ಯಶಸ್ವಿಯಾದ ಬ್ರಿಜೇಶ್ ಚೌಟೆ ನಿಭಾಯಿಸಿದ ಮುಖಾಂತರ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಒಂದು ಸಮರ್ಥ ವ್ಯಕ್ತಿತ್ವವನ್ನು ಬೆಳೆಪವನ ಮುಖಾಂತರ ಅವರ ವಿಶೇಷವಾದ ನಮ್ಮ ತಲಪಾಡಿದ ಮನ್ನದ ಬ್ರಿಜೇಶ್ ಚೌಟೇರು ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಬ್ರಿಜೇಶ್ ಚೌಟೇರು ನಮ್ಮ ತಲಪಾಡಿದ ಮನ್ನದ ಬ್ರಿಜೇಶ್ ಚೌಟೇರು ಅವೆಲ್ಲಕ ಪಪ್ಪನ ಇಲ್ಲ ಕಂಪನ ಮಜಲ್ ನಮ್ಮ ಒಟ್ಟು 2 ಕ್ಷೇತ್ರಲ ನಮ್ಮ ವಿಧಾನಸಭಾ ಕ್ಷೇತ್ರ ನಮಗೆ ದಾಯಗಾರದ ಖುಷಿದಾದ ಬಂದ ಎಂಗೆ ಭಾರಿ ಸಂತೋಷದಾದ ಬಂದ ಜಿಲ್ಲಾಧ್ಯಕ್ಷರೇ ಪ್ರಥಮ ಬಾರಿಗೆ ಯಾನಾತ್ಯಂತ ಜಿಲ್ಲಾಧ್ಯಕ್ಷರೇ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಕ್ಕೆ ತಿಗಿನಿ ಫಸ್ಟ್ ಅಂಚನೆ ಇತ್ತ ನನಗೆ ದಕ್ಷಿಣ ಬರಲಿ MP ಪುತ್ತೂರಿಗೆ ಹೋಲಿಸ್ತೀನಿ ಮಂಗಳೂರು ನಮ್ಮ ಕ್ಷೇತ್ರಕ್ಕೆ ಅಷ್ಟೇ ಅಂಚಾದೆ ನಮ್ಮ ಜವಾಬ್ದಾರಿ ಮಲ್ಲ ಅಣ್ಣ ಯಾಕಂದ್ರೆ ತಂದಾಗ ಗೊತ್ತಾಯಿಲ್ಲ ಪೂರ ನಿಜವಾದ ನೆನಪಿತ್ತು ನಾನು ಕೆಲವು ಸಾರಿ ಇದೇ ಪಾಕಿಸ್ತಾನದ ಅಕಲು ದಾಳಿ ಮಲ್ಪನಾಗ ಬಿರ ದಾಳಿ ಮಲ್ತನೆ ಇತ್ತೆ ನೆನಪು ಮಲ್ತನೆ ಮಾತ್ರ ನೆನಪಾಪುನಿ ಇಜ್ಜಿನ ಜನ ಬಿಕ್ಕೆ ಯಾಪಾತು ನೀವು ಅದು ಪತ್ರ ಡೇಟ್ ಅದಕ್ಕೆ ಮುರಣಿ ಮೋದಿ ಮಲ್ತೀನಿ ನೆನಪು ಮಲ್ತನೆ ಮಾತ್ರ ನೆನಪಾಪುನಿ